ಶ್ರೀ ಬಾಲಕೃಷ್ಣ ಮಂದಿರದ ಆಶ್ರಯ ನಡಪುನಂಚಿನ ಪ್ರತಿಷ್ಠಾ ಮಹೋತ್ಸವದ ಸಂಭ್ರಮದ ಯೋಜಿ ಚಾವಡಿಗೆ ಸೇರಿನ ಜನ ಕಲಾಭಿಮಾನಿ ಬಂಧುಲೆಗೆ ಮೂಕಿಡೆ ಎದುಕೊಂದು ಸಿರಿ ಮಂಗಳಾಂಬಿಕೆ. ಬಂಗಾರದ ಕಂಗಣ ಈ ತುಳುನಾಡು, ತೂಯೆರೆ ಸಾವಿರ ಕಣ್ಣುಳೆ ಬೋಳು. ಬಂಗಾರದ ಕಂಗಣ ಈ ತುಳುನಾಡು, ತೂಯೆರೆ ಸಾವಿರ ಕಣ್ಣುಳೆ ಬೋಳು. ಪೊಲ್ಲುದ ತಮೆರಿ ಭಾಗ್ಯದ ಬೂಡು, ಬೀರೆರೆ ಬಿರ್ತದ ತಂಕೊದ ನಾಡು. ನಮ್ಮ ತುಳುನಾಡು ಪೆರ್ಮೆದ ಕರೆನಾಡು, ನಮ್ಮ ತುಳುನಾಡು ಪೆರ್ಮೆದ ಕರೆನಾಡು. ಮೂಡಯಿಗಟ್ಟ ಪಟ್ಟಿ ಕಡಲು, ತಾರೆದ ಬಾರೆದ ಕಂಗುದ ನಿರಲು, ಸಿಂಗರ ಕುರಲು ಕಲೆ ಕುಳೆ ಜಾಲು, ಸರ್ವೆரும் ಮೈತದು ಬಾಳುನ ಇಲ್ಲು. ಬಂಗಾರದ ಕಂಗಣ ಈ ತುಳುನಾಡು, ತೂಯೆರೆ ಸಾವಿರ ಕಣ್ಣುಳೆ ಬೋಡು. ನಮ್ಮ ತುಳುನಾಡು ಪೆರ್ಮೆದ ಕರೆನಾಡು, ನಮ್ಮ ತುಳುನಾಡು ಪೆರ್ಮೆದ ಕರೆನಾಡು. ಭಗವಂತ ಹೀರೇ ರಕ್ಷಣೆ ಮಲ್ಪುಲೆ. ಹಿರಿಯ ಪಿರಿಯಕುಲು ಕುಲ್ದಿನ ಈ ಗದ್ದಿಗೆಡು ಎನ್ನಯ್ಯ ತರೆಕ್ ಮುತ್ತುದ ಮುಂಡಾಸನದೀದ್ದು ಕುಲ್ಲಾಯೇರು. ಈ ಮನ್ನಡು ಸತ್ಯನು ಒರಿತು ಕಾತೊಂದು ಬತ್ತಿನಾಯೇ ಈ ಕುಂದವರ್ಮೆ. ಪತ್ತಿತ್ತಿನಲ್ಪ ಮುತ್ತುಂಡು, ಮುತ್ತಿತ್ತಿನಲ್ಪ ಸತ್ಯ ಉಂಡು, ಸತ್ಯ ಎತ್ತಿನಲ್ಪ ಧರ್ಮ ನೆಗಪುಂಡು ಪನ್ಪಿನಿಕ್ ಸಾಕ್ಷಿ ಈ ಮಂಗಳಾಪುರ. ಪಾಯಾತಿ ಕಂಡುಡು ತಮಿಳುನ ಬುಲೆ ಭಾಗ್ಯ, ನಂಜಿ ಮಚ್ಚರ ದಾಂತಿ ರಾಜ್ಯ. ಮುಲ್ತ ಪೊರ್ಲುನು ತುಂಡ ಏಳದೆತ ಗುಂಡದ ಎಳುವೆರ್ ಸಿರಿಕುಲ್ಲ ಅಜತಪ್ಪುರ್ಗೆ. ಐಕೆ ಪನ್ಪಿನಿ, ಈ ಭೂಮಿ ಸಿರಿರಾಮದೇವರು ಕಾರು ಊರ್ದಿನ ಪುಣ್ಯದ ನಿಲೆ ಪಂದ್. ಮೂಲು ಒಯ್ಕುಲ ಕುಂದೆಲ್ ಬರಂದು, ಒಯ್ಕುಲ ಕುಂದೆಲ್ ಬರಂದು. ಅಯ್ಯಾ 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 ಅಯ್ಯಯ್ಯ ಅಯ್ಯಾ. ರಾಜ್ಯ ಭಟ್ಟರೆ, ಏರವ್ ಅಯ್ಯ ಪಂಡದು ಲೆಪ್ಪುನ ಸ್ವರಕೇನೊಂದುಂಡು, ಏರವ್? ಅಯ್ಯ, ಈರೇ ಕಾಪೋಡಯ್ಯ, ಈರೇ ಕಾಪೋಡು. ವನಪಾಲಕ, ಲಕ್ಕು ಮಿತ್ತು ಲಕ್ಕು. ದಾಯ ಉಸುಲು ಕಟ್ಟದ ಪಾರೊಂದು ಬತ್ತ. ನಾಡದ ಪಿದೈಡು ಕಾಡು ಕಾಪುನ ಈ ಅಪರೂಪಗೋರ ಅರಂತಡಿಗೆ ಬತ್ತುಂಡ. ಕಾಡದ ಪೂ ಪರ್ನಲಿನ ಕೊಯ್ದು ಕೊರ್ಪಿನ ನಿನ್ನ ಅಭ್ಯಾಸ. ಆಂಡ ಇನಿತ ದಿನ ನಿನ್ನ ಕೈಟು ದಾಲ ತೋಜ್ಜಿ ಅವತ್ತಂತೆ ಮೋನೆಡು ಪೋಡಿಗೆ ದೆರ್ತು ತೋಜೊಂದುಂಡು. ದಾದಾಂಡ ಪನು. ಅಯ್ಯ, ಮಾತ ನಿರ್ಸಂತಾನಾದು ಪೋಂಡು ಅಯ್ಯ, ನಿರ್ಸಂತಾನಾದು ಪೋಂಡು. ವನಪಾಲಕ, ಕಡೆ ಕನ್ನಡು ಕಣ ನೀರು ದೆಪ್ಪಡ. ದಾದಾಂಡ್ ಪಂದು ಬಾಯ್ ಬಿಡ್ದು ಪಲ್ಲ. ಅಯ್ಯ, ನಮ್ಮೂರ್ದ ಜನಮಾನಿ ಮಂದೆಲು ಕಂಡೋಡು ಎಡ್ಡೇನೆ ಪುಣೆದ್ ಬುಲೆತ್ತ ಫಸಲನ್ನು ಪಡೇರು. ಆಂಡ ಐತ ಪೊರ್ಲುನು ತೂಯರಂದಾನಗ ಕಾಡಡಿತ್ತಿ ಮುರುಗೋಲು ನಾಡುಗೆ ಜತ್ತದು ಬುಲೆನ್ನು ನಿರ್ಸಾಂತನ ಮಲ್ತುಂಡು ಅಯ್ಯ, ನಿರ್ಸಾಂತನ ಮಲ್ತುಂಡು. ದಾದ ಪಂಡ, ಕಾಡ ಮುರ್ಗುಲು ನಾಡುಗ ಜೈದುಂಡ, ಬುಲೆನ್ ನಿರ್ಸಂತನ ಮಲ್ತುಂಡ. ವನಪಾಲಕ, ನಾಡುದ ಜನಮಾನಿಲೆಗ್ ಜೀವಗುಮಿನಿ ದಾದಾಂಡ ಲಾತಂಡ? ಇಜ್ಜಿಜ್ಜಿ, ದಾದನ ದೇವೆರ್ನ ದಯಟ್ಟು ಏರ್ನ ಜೀವಗುಲ ಕುತ್ತು ಬೈದಿಜಿ ಅಯ್ಯ. ಇಜ್ಜೇನೆ ಆಂಡ ನಾಡದ ಪರಿಸ್ಥಿತಿ ದಾದಾವು. ಬೆಂದಿನ ಬುಲೆ ಕೈಕ್ ತಿಕ್ಕಿಜಿಂಡ ಬಂಜಿದ ಗುಜರ್ಮೆಗ್ ದಾದ ಮಲ್ಪುನಯ್ಯ, ದಾದ ಮಲ್ಪುನು ಅಯ್ಯ. ವನಪಾಲಕ, ಅಯ್ಯ, ಈ ಕುಂದವರ್ಮೆ ಉಪ್ಪುನೆಟ್ಟ ಜನಮಾನಿಲನ ಬಂಜಿದ ಗುಜಾರ್ಮೆಗ್ ಖಂಡಿತ ಕುಂದೇಲು ಮಲ್ಪಯೆ. ದೇವೇರ್ನ ಅನುಗ್ರಹದ ಒಟ್ಟುಗು ಏರ್ನಲ ಜುವಗು ಕುತ್ತು ಬೈಜಿ. ಅಂಚ ಪಂದು ನಾಡುದ ಎಡ್ಡೆಪ್ಪುಗು ಬೆನ್ಪಿನ ಯಾನು ಕಣ್ಣು ಮುಚ್ಚಿದ ಕುಲ್ಯಡ ಎನ್ನ ಧರ್ಮನಿಷ್ಠೆಗೆ ದಂಟಿ ಲೆಕ್ಕ ವನಪಾಲಕ. ಅಯ್ಯ, ನೆಟ್ಟು ನಮ್ಮಲ ತಪ್ಪುಂಡಿಯ. ನಮ್ಮ ಕಾಡುಗೆ ಬೋಂಟೆಗೆ ಪೋವಂದೆ ಏತೋ ಕಾಲ ಕರಿಂಡು. ಬೋಂಟೆಗ್ ಪೋಡು ಪಂಡ್ ಎನ್ನ ಗೇನೊಗ್ಲ ಬೈಜ್ಯ ತುಲ ಈಲ ನೆಂಪು ಮಲ್ತಜ ದಾವರ ಮುರ್ಗೊಲೆಗ್ ಸೊರ್ಕೆರ್ತಿದುಂಡು. ನನ್ನ ತಡೆ ಮಲ್ಪುನಾತ್ ನಮಕ್ಕೆ ಆಪತ್ತು. ನಾಡದ ಜಕ್ಕಡ್ ಜವನೇರು ಒಂಜಾಲೆ ಕೈಟು ಬಿರುಪಗರಿನ ಪತ್ತಲೆ ದೊನ್ನೆ ಕತ್ತಿಲಿನ ಪತ್ತಲೆ ಮಾತದೆಲ್ಲ ಪುಲ್ಯ ಕಾಂಡೆ ಬೋಂಟೆಗೆ ಪಿದಾಡ್ಗ. ಅಂದಪ್ಪ ಮೂಡಾಗಿ ತಂಜನ ಕಳುವಗ ಮೈಂದಟ್ಟ ಕವಿ ದುಂಡುಯ ನೆಲಬಾನ ಸಂದೊಂತೆ ಕೆಂಪಾಂಡಿಯ ನೆಲಬಾನ ಸಂದೊಂತೆ ಕೆಂಪಾಂಡಿಯ ದೊಂದುನ ಕುಡಿಗೆರೆ ನನಲಿಲ್ಚಿ ನಿದಿರಯ್ಯ ಒಂದಾಲೆ ಜಡ ಜಾಡ್ಯನು ಒಂದಾಲೆ ಜಡ ಜಾಡ್ಯನು ಮಂಕುಲೆ ಒಂಜಾದ ಕಚ್ಚುಲೆನು ಮಂಕುಲೆ ಒಂಜಾದ ಕಚ್ಚುಲೆನು ಅಂದಪ್ಪ ಮೂಡಾಗಿ ಸಂಜನ ಕಳುವಗೆ ಮೈತಡ ಕವಿ ತುಂಡುಯ ನೆಲಬಾನ ಸಂದೊಂತೆ ಕೆಂಪಾಂಡಿಯ ನೆಲಬಾನ ಸಂದೊಂತೆ ಕೆಂಪಾಂಡಿಯ ಪಾಲೆ ಕಂಜಿದ ಸೊರಕೇನುಂಡು ಕೊಟ್ಯದ ಮೂಲೆಡ್ದು ಅಂಚಿ ಕೇಣಿ ಕಿಂಚಿಡ್ದು ಕೋರಿದ ಕೆಲೆಪು ಕೇಣಿ ಕಿಂಚಿಡ್ದು ಕೋರಿದ ಕೆಲೆಪು ಕೇಣಿ ಜಾಲ ಕಟ್ಟೆದ ಮರದಿಡೆ ತೋಟ ಮಂಜಣೆ ವಾಲಗ ಪುರಿತೆ ಕೇಣಿ ಕೆಬಿ ಕೊರಿ ಪಕ್ಕಿಲೆ ನುರಲಿಗಿನಿ ಕೆಬಿ ಕೊರಿ ಪಕ್ಕಿಲೆ ಉರಲಿಗಿನಿ ಚಂದಪ್ಪ ಮೂಡಾಗಿ ತಂಗಣ ಕಳುವಗೆ ಮೈದಡ ಕವಿ ದಿಂಡಿಯ ನೆಲಬಾನ ತಂದೊಂದೆ ಕೆಂಪಾಂಡಿಯ ನೆಲಬಾನ ತಂದೊಂದೆ ಕೆಂಪಾಂಡಿಯ ಮೂಡಾಯಿ ಮಲೆ ಸಾಲ ಮುಟ್ಟು ಮೀತೇರೊಂದು ಮೂಡೇರಿ ದೇವೇರಯ್ಯ ಬಾನದಂಗಾಣನು ಸೇರಿರಯ್ಯ ಬಾನದಂಗಾಣನು ಸೇರಿರಯ್ಯ ಕಾಡದ ಕುಡಿಯರೆ ಚಕ್ಕ ಜವಾನಿರಿ ಕೂಡಲೆ ಬೋಂಟೆಗಯ್ಯ ಕೂಡೂಲೆ ಬೋಂಟೆಗಯ್ಯ ಅಗಲೆ ನಾಡಿನೆ ಮುರ್ಕೋನಯ್ಯ ಅಲೆ ತೂರೆ ಮೂಡಾಗಿ ಜನ ಕಳುವಗೆ ಮೈದಟ್ಟ ಕವಿ ತಿಂಡಿಯ ನೆಲಬಾರಂದೊಂದೆ ಕೆಂಪಾಂಡಿಯ. ಜವನರೆ ಈ ಸಾಲದ ಬೋಂಟೆನು ಧೈರ್ಯ ಆಂಡ ಇಡೆಗೆ ನಮ್ಮ ಕಜ್ಜ ಮುಗ್ಗಿದಿಜಿ ಮುರ್ಗೋಲೆನು ನಾಡೊಂದು ಎಂಕುಲು ಈ ಮೇಟು ಪೋಪ ನಿಕುಲು ಕುಡಂಜಿ ಮೇಟು ಪೋಲೆ. ವನಪಾಲಕ ಮೂರ್ಗೋಲೆನು ನಾಡೊಂದು ನಮ್ಮ ದುಂಬು ಪೋಯಿ. ಲೋಕೊಡೊರ್ಮೆಲಾ ಸತ್ಯಧರ್ಮಾನಿಗೆ ಪಾಲ ಲೋಕೊಡೊರ್ಮೆಲಾ ಸತ್ಯಧರ್ಮಾನಿಗೆ ಪಾಲ ಪತ್ತೆರೆನು ಒರಿಪರೆ ಅರ್ತಿಯಾಲ ಪತ್ತೆರೆನು ಒರಿಪರೆ ಅರ್ತಿಯಾಲ. ವನಪಾಲಕ ಅಯ್ಯ ದಾಯೆ ಉಂತ್ಯರು ದಾದಾಂಡು ವನಪಾಲಕ ತೂಯನ ದಾದೇನಯ್ಯ ಅಲ್ಲ ಅಲ್ಲ ಅಲ್ಪ ತೂಲ ಇಂಚು ಮೇಯ್ಟ್ ಪಿಳಿಲ ಪೆತ್ತಲ ಜೊತೆ ಜೊತೆಯಾದ ಮೇಯೊಂದುಂಡು. ಇದೊಂಜಿ ಮೇಯ್ಟ್ ಮುಂಗುಲಿನ ಬೊಕ್ಕ ಹುಚ್ಚುಲ ಮುಟ್ಟಿಗೆ ಗೊಬ್ಬೊಂದುಂಡು. ಬಗೆ ಉಪ್ಪೋಡಾಯಿನ ಈ ಜಾಗೆಡ್ ಮೋಕೆ ಉರ್ಕರ್ದು ಬರಂದುಂಡು. ನೆಕ್ಕು ಮೂಲ ದಾದ ಆದುಪ್ಪು ವನಪಾಲಕ. ಅಯ್ಯ, ಈ ವಿಚಿತ್ರನು ಉಂಡು ಮಲ್ತಿನ ಮುವ್ವಾ ಒಂಜಿ ಶಕ್ತಿ ಮುಲ್ಪ ನೆಗಿತುಂಡು ಪನ್ಪಿನಕ್ ಸಂಶಯನ ಇಜ್ಜಿ. ಸಂಶಯನು ಪೊಟ್ಟು ಮಲ್ಪೆರ್ಲ ಬಲ್ಲಿ. ಸಂಶಯದ ಆಲಡೆ ಹೂ ಪಂದು ನಾಡೊಂದು ಪೋಯಿ ಬಲ ಬಲ. लम्बिताम्बुजङ्गतुङ्गमालिकां जटाटवीकलज्जलप्रवाहपावितस्थले गले लम्बिताम्बुजङ्गतुङ्गमालिकां ವನಪಾಲಕ, ಅಯ್ಯ, ಪಜ್ಜೆನು ದುಂಬು ಊರೊಂದು ಬನ್ನಗ ಕತ್ತಲದ ಕಾಲಮೆಡು ಗೊಲ್ಪುದ ಒಸರು ಮೂಡಿಲೆಕ್ಕಾಂಡು. ನಿನ್ನ ದಿಡ್ಡಿನವರ ಆಮೈಕು ವರ್ಗಾದು ತುಲ. ಮಾಮಲ್ಲ ಮಣ್ಣುದ ಜಿಡ್ಡೆಡು ಬೊಳ್ಳಿ ಗುಡ್ಡೆದ ಈಶ್ವರ ದೇವೇರ್ನ ಸ್ವರೂಪ. ಮೋನೆಡು ಉಡರುನ ಎಣ್ಣದಾಂತಿ ತುಡರದ ಕಾಂತಿ. ಸುತ್ತಲ ಮೂವಲ ತೂನಗ ದಾದನ ಎರ್ಕು ದಿನ ಶಾಂತಿ. ಗಂಗೆ ತಿಂಗೊಲ್ದ ಉಗಮ, ಭೂಮಿ ಕೈಲಾಸದ ಸಂಗಮ. ಆತು ಮಾತ್ರ ಅತ್ತು ಮೆರನು ತೂನಗ ಮನಸ್ಸಡು ಭಕ್ತಿ ಉರ್ಕಾರ್ದು ಬರುಂದುಂಡು. ಪಾತಿರುಡು ಪಂಡು ಆ ಒಂದುಂಡು. ಸರಿ, ಆ ಮಹಾನುಭಾವಿರಡ ಪಾತಿರ್ದು ಅನುಗ್ರಹವನ್ನು ನಟ್ಟೋನುಗ. ಅಯ್ಯ, ಧರ್ಮದಾಲಡನು ತಾಂಗುದುಂತಿನ ಆ ಭಗವಂತೆ ಈರುಂದೇ ತೆರಿಯೆ. ಹಿರೆ ಕಾಯದ ಸೇಬಿಡು ಎನನು ಯಾನೇ ಮರತೆ. ಕಣ್ಣ ರೆಪ್ಪೆನು ಮುಚ್ಚಿದು ಅಟ್ಟೆ ಪೊಯ್ದು ಕುಲ್ಲಿನ ಇರೆ ಪಾದಗು ಪುಡ್ಯಪಾಡಿ ಅಯ್ಯ, ಪುಡ್ಯಪಾಡಿ. ಏರೀರು ಇರು ಏರುಂದು ಪನ್ವರ. ನಿನ್ನ ಪಾತಿರದ ತಾಳ್ಮೆ, ಈ ಉತುದಿನ ಗತ್ತು ತೂನಗ ಈ ಒಂಜಿ ನಾಡನ್ನು ಕಾಪುನ ಅರಸೇ ಪಂದು ತೆರಿಯೆ. ಆಂಡ ಈ ಏರು ಈ ಒತ್ತು ಬೈದ ಪಂದು ಎಂಕ್ ತೆರಿಯಂದು. ಮಹಾರಾಜ, ಎನ್ನ ಪೊಲಬುನು ಕೇಳ್ನ. ಯಾನು ಉತ್ತರದ ಎತ್ತರದ ನೇಪಾಳರ್ದು ಜತ್ತು ಬೈದಿನ ಮತ್ಸ್ಯೇಂದ್ರನಾಥ ಪಂಪಿ ಯೋಗಿ. ಲೋಕ ಕಲ್ಯಾಣದ ಕಜ್ಜುನು ಬೆನೊಂದು ಇಡೆಮುಟ್ಟ ಬೈದೆ. ಅಯ್ಯ, ಈರು ಇಡೆಗೆ ದಾಯ ಬತ್ತರ ಪಂದು ಯಾನಕೇನಯ್ಯ. ಇಡೆಗೆ ಬತ್ತಿನ ಇರಡ ಪಗಿಲು ಕತ್ತಲೆನು ತೂಯೆ. ಪುಗೆಲು ಕೊರ್ದು ಕಾಪುನ ಮಾಮಲ್ಲ ಶಕ್ತಿಯಿಂದ ತೆರಿಯೆ. ಅಗೆಲ ಮನಸ್ಸದ ಈರು ಎನ್ನ ಅರಂತಡೆಗೆ ಬರುಡು ಪಂದು ಕೈ ಮುಗಿದು ನಟ್ಟೊನುವೆ, ಕೈ ಮುಗಿದು ನಟ್ಟೊನುವೆ. ಮಹಾರಾಜ, ನಿನ್ನ ಪುದರ್? ಎನ್ನ ಪುದರು ಕುಂದವರ್ಮೆ ಅಯ್ಯ. ರಾಜ ಕುಂದವರ್ಮ, ನಿನ್ನ ಅರಂತರಿಗೆ ಬರಿಯರೆ ಎಂಕ್ ಖಂಡಿತ ಸಾಧ್ಯ ಇಜ್ಜಿ. ಅಯ್ಯ, ದಾಯ ಅಂಚ ಪನೊಂದುಲರ್ ಎನರ್ದು ದಾಲ ತಪ್ಪಾದುಕೊಂಡೆ. ಇರ್ನ ಯೋಗಗ್ ಅಡ್ಡಿ ಮಲ್ತೇನೆ ಪಲ್ಲಯ್ಯ, ಇರ್ನ ಯೋಗಗ್ ಅಡ್ಡಿ ಮಲ್ತೇನೆ ಪಲ್ಲಯ್ಯ ಪಲ್ಲೆ. ಕುಂದವರ್ಮ, ನಿನ್ನರ್ದು ತಪ್ಪು ಆತಿನ್ನ ಇಜ್ಜಿ, ದುಂಬುಗು ಆಪಿನ್ನ ಇಜ್ಜಿ. ಆಂಡ ಯಾನು ಕುಂದಿನ ಈ ಮಣ್ಣದ ಜಿಡ್ಡೆ ಮಾಮಲ್ಲ ಮಹಿಮೆದ ಜಾಗ. ನಿರ್ತಿಲಕದು ಯಾನು ಖಂಡಿತ ಬರೆಯೆ. ಅಯ್ಯ, ದಾದೆ ಮೈಮೆದ ಜಿಡ್ಡೆನಾ? ಇರ ಪಾತೆರನು ಕೇನ್ನಗ ಆಟಿದ ತೆಡಿಲು ಮರ್ಯಲದ ಕಡಲದ ನೆನಪಾಪುಂಡು. ಊರುದ ಅರಸಾಯಿನ ಎಂಕ್ ಮೂಲೊಂಜಿ ಮೈಮೆದ ಜಾಗುಂಡು ಪಂಡು ಕೇನ್ನಗ ಹೊರದಿಕ್ ಅಡಿ ತಟ್ಟಿಲ ಕಾಪುಂಡಯ್ಯ, ಅಡಿ ತಟ್ಟಿಲ ಕಾಪುಂಡು. ಕುಂದವರ್ಮ, ಅಪ್ಪೆ ಲೆಪ್ಪುಗು ಬಾಲೆ ಬರ್ಪಿನಿ, ಬಾಲೆ ಬುಲಿಪುಗು ಅಪ್ಪೆ ತರ್ಕುನು. ಮುದು ಕಾಲದ ಮಹಿಮೆ. ಆ ಕಾಲ ಇನಿ ಕೂರ್ದು ಬೈದನು. ಕುಂದವರ್ಮ, ಈ ನಿಲೆ ನೇತ್ರಾವತಿ ಬೊಕ ಪಲ್ಗುಣಿತುದೆಕುಲು ಒತ್ತಟ್ಟಾದ ಕಡಲುಗು ಸೇರುನ ಸತ್ಯ ಸಾನ್ನಿಧ್ಯ. ಅಯ್ಯ, ಸತ್ಯನೇ ಸರಿ. ಆಟಿದ ಜಡಿ ಬರ್ಸಗು ತತ್ರ ಪತ್ತವನಂಚ ಮಲ್ಪಡಿ. ಈ ಮಣ್ಣದ ಮೈಮೆದ ಪುರಾಪುನು ತೆರಿಪಾಲೆ. ಅಪಗಾಂಡ ಪನ್ಪೆ ಕೇಲ್ನ. जटाटवीकलज्जलप्रवाहपावितस्थले गले लम्बिताम्बुजङ्गतुङ्गमालिकां ಒಂಜಿ ಕಾಲಡು ಭೂಮಂಡಲನು ತನ್ನ ಅಂಕಿಡದೀದು ಆಳೊಂದಿತ್ತಿನಾಯನೇ ಹಿರಣ್ಯಾಕ್ಷೆ. ಆಯನ ಮೋಕ್ಯದ ಮಗಲಿ ವಿಕಾಸಿನಿ. ಆಯನ ಬೆಪ್ಪುದ ನೆತ್ತಿರಡು ಉಂಡಾಯಿನ ಆಲು ಶೋನಿತಾಪುರತ್ತ ಗದ್ದಿಗೆ ಏರಿನ ಬಿಡ್ದುದಾಲು ಬೀರದಾಲು. ಸ್ವರ್ಗನು ನರ್ಗವಡು ಪನ್ಪಿನ ಅಂಗಲಪ್ಪುಡು ತನ್ನ ದಂಡದ ದಳಾಯಿತೆಯಾಯಿನ ವಜ್ರಂದೌಷ್ಟನು ಮಿತ್ತ ಮೀರಿ ಲೋಕವು ಕಡಪುರ್ದು ಕೊರಿಯಲು. ಆಯೆ ದೇವೇಂದ್ರನ ಗಿಡತದ ಗದ್ದಿಗೆ ಏರಿನ ಪೊರ್ತುಡು ಯಕ್ಷನ ಏತಗೆ ಏಲದು ಸೊಗ್ಗುಡೇ ಜೀವನು ಗುಡಿಯೇ. ಈ ವಿಚಾರನು ತಿರಿನ ಪಾಳ್ಯದ ಕುಲು ವಿಕಾಸಿನ ನಡೆಪೋದು ಸಂಗತಿನ ತಿರಿಪಾಬೇರು. ಸಂಗತಿ ತಿರಿನ ವಿಕಾಸಿನಿ ಬ್ರಹ್ಮದೇವರಡ ಈಶ್ವರನು ಸೇರುನ ವರನು ಪಡೆದು ಬುಳ್ಳಿ ಗುಡ್ಡೆಗು ಪಾರ್ವತಿನ ಒರುವಾದ ಜಪ್ಪೋಲು, ಬುಳ್ಳಿ ಗುಡ್ಡೆಗು ಪಾರ್ವತಿನ ಒರುವಾದ ಜಪ್ಪೋಲು, ಪಾರ್ವತಿನ ಒರುವಾದ ಜಪ್ಪೋಲು, ಪಾರ್ವತಿನ ಒರುವಾದ ಜಪ್ಪೋಲು. ಗಿರಿಜೆ, ಇನಿತ್ತ ದಿನ ದಾದನಾ ಉಡಲಡು ಗಾಲ್ಮೇಲ್ ಮನಸ್ಸು ಒಂಜೇ ಕಡೆ ಉಂದರೆ ಕೇನಂದೆ ಯೋಗಗೂ ಅಡ್ಡಿ ಮಲ್ತೊಂದುಂಡು. ಆಂಡ ಬೆಕ್ ದಾದ ಕಾರಣ ಪಂದೇ ತಿರಿಯೊಂದುಜ್ಜಿ. ಸ್ವಾಮಿ, ಇರೆ ಪಾತೆರಕ್ಕೆ ಎನ್ನಗ ತಿಳಿಕೆಲಾ ಬರ್ಪುಂಡು. ಪುರು ಬಾಲೆಗ್ಲಾ ತೆರಿದುಂಡು ಒಂದು ವಸಂತ ಕಾಲದ ಪೊರ್ಲ ಪೊರ್ತು ಪಂದು. ಸ್ವಾಮಿ, ಅಲೆ ಅಲೆ ಅಲ್ಪ ತೂಲೆ ಗಿಳಿ ಪಕ್ಕಿ ಕೋಗಿಲೆಲು ಚಿಲ್ಪಿಲಿ ಗುಟ್ಟೊಂದು ಉಡಲ್ದ ಸಂತಸನು ಪಟ್ಟೊಂದುಲ್ಲ. ಒಲ್ಪ ತೂಂಡಲ ಪಚೆ ಪಚ್ಚೆ ಚಿಂದಿದಿನ ಮರ ಗಿಡಕುಲು, ಐಟ್ಟು ಕೊಡಿದಿನ ರಂಗ್ ರಂಗದ ಪೂ ಪರ್ಂದುಲು. ಸ್ವಾಮಿ, ವಸಂತ ಕಾಲೋನೆ ಪ್ರಕೃತಿದ ಮಾಮಲ್ಲ ಪೆರ್ಗ. ಬೀಜುನ ತಂಪುದ ಗಾಳಿಗು ಮೈ ಒಡ್ಡಾನಗ ಇಂಚಿನಾಯ್ಗ್ಲ ಹೊರದೆಕ್ ಕಣ್ಣಡ್ಡ ಆವೊಡೆ. ಆಂಡ ಈರು ಯೋಗುಡು ಕುಲ್ದಾರು. ಗಿರಿಜೆ, ಲೋಕನೇ ಏನನು ಯೋಗನಾಥೆಂದು ಪಂಪೀರು. ಐಕ್ ಕಾರಣ ಈತಿ, ಯಾನು ಸದಾ ಯೋಗಡೇ ಕಾಲ ಕಳೆಪುನೈ. ಯೋಗಗು ಒರ್ಗೆಡ ದಾದನಾ ಉಡಲ್ಗು ಉಲ್ಲಾಸ. ಆಂಡ ಇನಿತ್ತ ದಿನ ಅವು ಸಾಧ್ಯಾವೊಂದಜ್ಜಿ ಪಾರ್ವತಿ. ಮನಸ್ಸು ಬೇತೆ ಕಡೆಕ್ ಒಯ್ತೊಂದುಂಡು. ಸ್ವಾಮಿ, ಈ ಮುಗುರು ತೆಲಿಕೆ ದಾಯ ಪಂದಕ್ಕೇನೊಲಿಯೇ? ಗಿರಿಜೆ, ಈ ಪ್ರಕೃತಿದ ಪೊರ್ಲು ತೂನಗ ಪೂ ಪಗರಿದ ರಂಗ್ ಉಡಲೊರ್ಮೆ ಪರಡೊಂದುಂಡು. ನಿನ್ನನು ಸೇರಡು ಪಂದು ಮನಸಾವೊಂದುಂಡು. ಎನ್ನ ಆಸೆನು ತೀರಾವನ? ಸ್ವಾಮಿ, ಇರೆ ಪಾತೆರುದ ಚಾತುರ್ಪು ಮೆಚ್ಚುಡಾಯಿನನೆ. ಆಂಡ ಈ ಪೊರ್ತುಡು ಎಂಕೈಟ್ ಮನಸ್ಸೇಜ್ಜಿ. ಗಿರಿಜೆ, ಮುಗುರು ತಿಳಿಕೆ ದಾಯಿಗು ಮುಗುರು ತಿಳಿಕೆ ದಾಯಿಗು ಈರು ಅಡರಿ ಅಂಗದ ದಿಟ್ಟನ ದೀದರ ಆರಗಳಿಗೆ ಸುಖೇಗ ಮುಗುರು ತಿಳಿಕೆ ದಾಯಿಗು. ಅಪ್ಸರಾ ಈಯೇ ಐಸಿರಾ, ಓ ಈಶ್ವರ ದಾಯಿ ಅವಸರ. ತೂಪಗರಿ ರಂಗ್ ತಮಿಳೊಂದು ಉಂಡು. ತೂಪಿ ನೋಟುಡು ಮಿನ್ಕೊಂದು ಉಂಡು. ನನದಾಯೆ ಈ ಅಂತರ ಕಡೆಯಾವಂದಿ ಆಸೆನು ಎನ್ನ ಕೈನು ಪತ್ತಿ ಸತಿಯೇ ಇಲ ಬರಿ ಬತ್ತು ಕರಿಪುಲ ಕಡೆಯಾವಂದಿ ಆಸೆನು. ಈಶಾನ ಪತ್ತಿ ಜೀವಗು ಕೊಲ್ಪಿ ಪ್ರಣಯದ ಮೋಕೆ ಬಲತಂಡು. ಗಿರಿಜಾಕಾಂತನ ಲೆಪ್ಪುಗು ತೀರ್ಕದು. ಪರಶಿವರಾನಿನ ಬೆಪ್ಪುಗು ಮಲ್ಲದು. ಒಂದೊಂದು ಒಟ್ಟು ಸೇರೊಂದು ಆಸೆ ಆಜಾಲ ಈಶ್ವರಿ. ಮುಗುರು ತಿಳಿಕೆ ದಾಯಿಗ ಈರು ಅಡರಿ ಅಂಗದ ದಿಟ್ಟಿನ ದೇತರಾರಗಳಿಗೆ ಸುಖಿಗ ಮುಗುರು ತಿಳಿಕೆ ದಾಯಿಗ ಆ. ಬ್ರಹ್ಮದೇವರು ಕೊರಿನವರ ಇನಿಕ್ ಪಳಿತಂಡು. ಆ ಕಾಮುಕ್ಕೆ ಮುಕ್ಕಣನ ಮೂಜಿ ಕಣ್ಣಿತ್ತಂಡಲ ಉಡಲಡು ಬತ್ತಿದೀದು ಸುಗಿತೊಂದು ಪುನ ಪಾರ್ವತಿಯೇರು. ಉಡಲ ನಿಲ್ಕೆ ಪಗೆದಿದು ದೇವೆರ್ಕುಲನ ಕುಲೋನೆ ನಾಶ ಮಲ್ಪರ ಪಿದರ್ದಿನ ಈ ವಿಕಾಸಿನಿ ಏರು ಪಂದ ತೆರಿಯಂದೆ ಪೋಯೇನಿ. ಶಿವನ ಮೋಕೆಡಿಯಾನು ಬಂಜಿನಾಲು. ಆಂಡಾ ಆಂಡಾ, ಈ ಸಂಗತಿ ಆ ದೇವತಲಿಗೆ ತೆರಿಂಡ ಎನ್ನ ಬಂಜಿಗು ಕುತ್ತು ಬರು. ಐದ್ದಾವರ ನನ ಯಾನು ಮೂಲು ಉಂತುನ ಸರಿಯತ್ತು. ಎನ್ನ ಬೂಡಾಯಿನ ಶೋನಿತಾಪುರಕ್ಕೆ ಪೋಪೆ, ಶೋನಿತಾಪುರಕ್ಕೆ ಪೋಪೆ, ಶೋನಿತಾಪುರಕ್ಕೆ ಪೋಪೆ, ಶೋನಿತಾಪುರಕ್ಕೆ ಪೋಪೆ. ದುರ್ಮತಿ, ಶೋಣಿತಪುರದ ಗುರ್ಕರ್ಪಿ ವಿಕಾಸಿನಿ ಈ ರಾಜ್ಯವನ್ನು ಅಗತದು ಅವು ಏತೋ ಕಾಲ ಕರೀಂಡು. ಒಲ್ಪ ಉಳ್ಳೇರು ದಾದ ಮಲ್ತಂದು ಉಳ್ಳೇರು ಬಂದು ನಮಕ್ ಏರೆಗ್ಲಾ ತಿರಿದಿಜಿ. ನಾಡೊಂದು ನಾಡೊಂದು ಪೋವಂದಿನ ಜಾಗೆಜ್ಜಿ. ಕಡಲ ಕರೆಡ್ದು ಗಟ್ಟದ ಬರಿಮುಟ್ಟ ನಾಡ್ಯ. ನಾಡೊಂದು ಪೋನಗ ಬ್ರಹ್ಮ ದೇವರೆಡ ವರ ಪಡೆಯರ ತಪಸ್ಸುಗೆ ಕುಲ್ತೆರು ಬಣದು ತೆರಿಯ. ಅಪಗನೆ ನಮ್ಮ ಪಜ್ಜೆಯನ್ನು ತಿರ್ಗಾದು ಶೋಣಿತ ಪ್ರಕುದಿಯ. ದುರ್ಮದ, ನಮ್ಮ ರಾಣಿ ತಪಸ್ಸಿಗೂ ಕುಲ್ತೆರು ಬಂದು ತೆರಿಯೊಂಡ. ಖಂಡಿತವಾದಲ ಆರು ಬ್ರಹ್ಮಣ ವರುಣ ಪಡೆದು ಸಂತತದ ಸಂಗತಿನೇ ಗಣಬಿರಿ. ನಮ್ಮ ಸ್ವರ್ಗದ ಕ್ಲೀನ ನರ್ಗಾವನ ಕಾಲ ಬೇಗೊಡೆ ಬರ್ಕುಡು, ಬೇಗೊಡೆ ಬರ್ಕುಡು. ಹಾ, ಅವು ಒಂದು ದೇವೆರ್ಕುಲು ಓಂತಿ ಜಾತಿ ದಕ್ಲು ಕುಸಲದ ಕಾಯೋಡು ಬತ್ತದು ನಮ್ಮ ಪಿರಿಯಕ್ಲಿನ ಕೆರಿನ ಅಗಲ್ಲ ಅಹಂಕಾರವನ್ನು ಬಲಿಪಡು. ದುರ್ಮದ, ಅಗ್ಗಲ ಅಹಂಕಾರ ಮಾತ್ರ ಬಲಿಪುನತ್ಯ ಬೆರಿಮುಲ್ಲ ಬರ್ತದು. ತಲೆನ ಕಟ್ಟದು ಕಡಲದ ಬಾರಾವಡಿಯ, ತಲೆನ ಕಟ್ಟದು ಕಡಲದ ಬಾರಾವಡಿ. ಅಪಗ ಮಾತ್ರ ನಮ್ಮ ಪೆರಿಯಕಲ ಆತ್ಮಗೂ ಶಾಂತಿ ದಿಕ್ಕುನು, ಪಿರಿಯಕಲ ಆತ್ಮಗೂ ಶಾಂತಿ ದಿಕ್ಕುನು. ದುರ್ಮತಿ, ನಮ್ಮ ಎನ್ನಿನ ಮಾತ ಆಂಡು ಬಣ್ಣ ಎನ್ನಿಲ. ದುರ್ಮದ, ದಾದ ಪೊಳಂದುಲ್ಲಯ್ಯ. ಈ ಇಂಚ ಪೊಳನುಂದಾಂಡ ದಾದನ ಕಾರಣ ಒಪ್ಪುಡು ದಾದಂದು ಬಣ್ಣ. ದುರ್ಮತಿ, ದೂರ ದಿಟ್ಟಿನ ದೀದು ಹೊರತೂಲ. ನಮ್ಮ ರಾಣಿ ವಿಕಾಸಿನಿ ಅರಂತಡಿக்கு ಬರಂದುಲ್ಲೇರು. ಈನಿಡ್ದು ಬೊಕ್ಕ ಈ ಶೋನಿತ ಪುರಕ್ಕು ಹೊಸ ದುರಾಯಿ ಮೂಡುಂಡು. ಬಲ ನಮ್ಮ ಪೋದು ಅರನ್ನು ಎದುಕೊಂಡ. ಮಹಾರಾಣಿ ವಿಕಾಸಿನಿ ದೇವಿಗೆ ಜಯಾವಡು, ಮಹಾರಾಣಿ ವಿಕಾಸಿನಿ ದೇವಿಗೆ ದಯಾವಡು, ಮಹಾರಾಣಿ ವಿಕಾಸಿನಿ ದೇವಿಗೆ ದಯಾವಡು. ಅಪ್ಪೆ, ಈ ಜನ ಈ ಅರಂತಡೆ ಸೂರ್ಯ ಚಂದ್ರನ ಜನ ಬಾಣದ ಲೆಕ್ಕ. ಈ ಗದ್ದಿಗೆ ಈರೆ ಸತ್ಯ, ಈರೆ ನಿತ್ಯ. ಅಪ್ಪೆ, ಪೋಯಿ ಕಜ್ಜಲ ದಾದ ಅಣ್ಣದ ತಿರುಪಲಿ. ದುರ್ಮದ, ನಾನರ್ಧ ಮಿತ್ತ ಚಿಂತೆ ಮಲ್ಪುನನೇ ಅಗತ್ಯ ಇಜ್ಜಿ. ರಕ್ಕಸ ಕುಲ ಮೂಜಿ ಲೋಕನು ಬಾರುನ ದಿನ. ಚಿಂತೆ, ಒಂಜಿ ಚಿಂತೆ. ಮಹಾರಾಣಿ, ಚಿಂತೆನೆ ದಾದ ಚಿಂತೆ, ದಾದ ಚಿಂತೆ ಬದಲಿ. ಈ ಸಂಗತಿ ಆ ದೇವತೆಲಿಗೆ ತೆರಿಂಡ ಖಂಡಿತ ಎನ್ನ ಗರ್ಭಗೂ ಆಪತ್ತೆ ಬರ್ಪುಂಡು. ಐದಾವರ ಗರ್ಭದ ರಕ್ಷಣನೆ ಮಾಮಲ್ಲ ಚಿಂತೆಯಾತಂದು. ಮಹಾರಾಣಿ, ಎದೆದಪ್ಪಡಿ. ನಮ್ಮ ಶೋಣಿತಾಪುರಕ್ಕೆ ಬುಲ್ಪಾದಿ ಬರ್ಪಿನ ಬಾಲಿನ ರಕ್ಷಣೆ ಮಲ್ಪುನ ಇರೆಗ್ ಮಾತ್ರ ಸಂದಿನತ್ತು, ಇಡೀ ರಕ್ತಸೆ ಕುಳಕ್ಕೆ ಸಂದಿನ. ಐದಾವರ ನಮಕ್ ಬುಲ್ಪು ಕೊರ್ಪಿನ ಬಾಲಿನ ಭೂಮಿ ಅಪ್ಪಿನ ಭೂಗರ್ಭ. ಅಪ್ಪಗ ಈ ಸಂಗತಿ ವಾ ದೇವತೆಗಳ ತೆಯ್ಯಂದು, ವಾ ದೇವತೆಗಳ ತಿಳಿಯಂದು. ಶಾಬಾಷ್, ನಿನ್ನ ಬಿಸಾದಿಗೆ ಮೆಚ್ಚಿಯೆ, ನಿನ್ನ ಬಿಸಾದಿಗೆ ಮೆಚ್ಚಿಯೆ. ಇತ್ತರೆ ಭೂಮಿ ಅಪ್ಪೆನ ಸುಗಿತದು ಎನ್ನ ಗರ್ಭನು ಅರೆಗ ಸಂದಾವೆ, ಅರೆಗ ಸಂದಾವೆ. ವಿಕಾಸಿನಿ, ನಿನ್ನ ಸುಗಿಪುನು ಕೇಂಡದು ನಿನ್ನ ಸದರ್ಗ ಬೈದೆ. ಎನ್ನಲು ದಾಯ ಸುಗಿತ ಎನರ್ದು ದಾದಾ ಓಡು. ಕಣ್ಣು ಬುಳಾದು ತೂಲ, ಕಣ್ಣು ಬುಲಾದು ತೂಲ. ಅಪ್ಪ, ಇರೆ ಪಾದವು ಸಾರ ಸೊಲ್ಮೆಲು. ಬ್ರಹ್ಮನ ವರುಟು ಶಿವನ ಮೋಕಿಡು ಯಾನು ಬಂಜಿನಾಲು. ಆಂಡ ಈ ಸಂಗತಿ ಆ ದೇವತೆಲಿಗೆ ತೆರಿಂಡ ದಾದಾ ಆಪುಣ್ ಬಂದು ತೆರಿಯಂದು. ಐರ್ದಾವರ ಎನ್ನ ಗರ್ಭನು ಇರೆ ಮಟ್ಟೆಳ್ಳದಿದು ಕಾಪೊಡು ಪಂದು ನಟ್ಟುವೆ. ಸರಿ, ನಿನ್ನ ಸುಗಿಪುನು ಯಾನು ಕರಿಕು ಒಂದಾವೆ. ನಿನ್ನ ಗರ್ಭನು ಕನ್ನಡಿ ಕಣ್ಣದಿದ್ದ ಕಾಪುನ ಕರ್ತವ್ಯ ಎನ್ನ. ಹಾಂಡ ವರ್ಮ ತಿಂಗೋಲು ವರ್ಮ ದಿನ ಪತ್ತೆತ ಮೂರ್ತುಗು ಈ ಬಾಲೆ ಎನ್ನ ಮಟ್ಟಿಲಟ್ಟು ಜಾರುಂಡು. ಹದಮುಟ್ಟ ಈ ಬಾಲ್ಯದ ಸಂಪೂರ್ಣ ಜವಾಬ್ದಾರಿ ಎನ್ನ. ಈ ಪೋಡ್ಯಡ ಬಾಲೆ, ಈ ಪೋಡ್ಯಡ. ಭೂಮಿಯಪ್ಪನ ಮಟ್ಟಿಲಿರಿದ ಜಾರಿನ ಎನ್ನ ಮಗೆ ಇಂಚಿಯೇ ಬರೊಂದುಲ್ಲೆ, ಇಂಚಿಯೇ ಬರೊಂದುಲ್ಲೆ. ಮಿತ್ತ ಮೀರಿ ಲೋಕದ ಕಲ್ಲ ಅಂಸ ನೀರ್ಪರೆ. ಸಿರಿದೇವಿ ಕಣ್ಣನಿನ ಕಪಟನು ಕರಿಪರೆ. ಜೊತೆ ಶೋಣಿತಾಪುರಕು ಮೂಜಿ ಲೋಕದ ಗದ್ದೆಗಿಡ ಮೆರೆಯರೆ. ಅಬ್ಬಬ್ಬಾ! ಏರಿಯಾನು ಒಲ್ತೊರ್ದು ಬೈದೆ. ಎನ್ನ ಪುಟ್ಟುಗು ಕಾರಣ ಆಂಡಲ ಏರಿ. ದಿಟ್ಟಿ ಬುಡ್ನಗ ಕರ್ಗಂಡ ಕತ್ತಲಿನೇ ತೋಜಿಡು. ಆಂಡ ಎನ್ನ ಅಪ್ಪೆ ಏರು, ಎನ್ನ ಅಮ್ಮೆ ಏರು. ಬಾಲೆ, ನಿನ್ನ ಪುಟ್ಟುದ ಗುಟ್ಟುನು ಯಾನು ತೆರಿಪಾವೆ. ನಿನ್ನ ಅಪ್ಪೆ ಯಾನು, ಮಗ ಯಾನು. ನಿನ್ನ ಅಮ್ಮೆರು ಬೊಳ್ಳಿ ಗುಡ್ಡಡು ಕುಲ್ಲುದು ಗಂಗೆ ತಿಂಗೊಲುನು ತುಂಬಿನ ಮೂಜಿ ಕಣ್ಣದ ಮುಕ್ಕಣ್ಣೆ ಮಗ, ಮೂಜಿ ಕಣ್ಣದ ಮುಕ್ಕಣ್ಣೆ. ಈರು ಎನ್ನ ಅಪ್ಪೆ, ಅಪ್ಪೆ, ಇರೆ ಪಾದಗು ಪುಟ್ಯ ಪಾಡಿಯೇ. ತರೆ ದೆರ್ತು ಇರೆ ಮೋನೆನು ತೂನಗ ಇರೆ ಕಣ್ಣಿಡು ಒಸರಿದ ಲೆಕ್ಕ ಜಪ್ಪುನ ಕಣನೀರು ಎಂಕ್ ತೋಜೊಂದುಂಡು. ದಾದ ಸಂಗತಿ ಪಲ್ಲೆ, ಜಪ್ಪು ಕಣನೀರಿಗೆ ಕಾರಣ ಪಲ್ಲೆ ಅಪ್ಪೆ. ಬಾಲ ನೇಸರು ಮಾಜಿದು ಪೋಂಡು ಮಗ, ನೇಸರು ಮಾಜಿದು ಪೋಂಡು. ಮಾತಾ ಆ ಪಸದಾಂತಿ ದೈವಲೀಲೆ, ಆ ಪಸದಾಂತಿ ದೈವಲೀಲೆ ಕುಸರಡು ಕೆರಿಯರು ಮಗ. ಎನ್ನ ಅಯ್ಯನು ಅಯ್ಯನ ಪಲಯನು ಗತಿ ದಾಂತಿ ಲೆಕ್ಕ ಮಲ್ತೇರು ಮಗ ಎನನು, ಗತಿ ದಾಂತಿ ಲೆಕ್ಕ ಮಲ್ತೇರು ಎನನು. ಅಪ್ಪೆ ಕುಸರಡು ಕೆರಿಯರಿ, ಕುಸರಡು ಕೆರ್ನ ಕೆಸರದ ಉಡಲು ಓ ಪಲ್ಲೆ ಅಕೆಲ್ಲ ನೆತ್ತೆರನು ಪರ್ದು ಎನ್ನ ಅಸರನು ತೀರಾವೆ. ಬಾಲೆ ನಿಕ್ಕು ಮಾತ ಕಾರಣ ಪೇರ ಕಡಲ್ದ ಆ ಸಿರಿನಾರಾಯಣೆ ಆಯೇ ಮಾಮಲ್ಲ ಕಪಟಿ. ಬಾಲೆ ಎನ್ನ ಅಯ್ಯ ಹಿರಣ್ಯಾಕ್ಷನ ಎದುರು ಉಂತುನ ತಂಕ ಬೆಪ್ಪು ಏರೆಗ್ಲಾಯ್ತಜಿ. ಆಂಡ ಕುದುಕೆ ನರಹರಿ ಅರೆನು ಪಂಚಿದ ರೂಪಡು ಕೆರಿಯೆ. ಬಾಲೆ ಅಡೆಗೆ ಮುಗಿಯಂದೆ ಎನ್ನ ಮಲ್ಲಯೇ ಹಿರಣ್ಯ ಕಶ್ಯಪುಗು ಮರಣ ಬತ್ತಿನಿ ಎಂಚ ಗೊತ್ತುಂಡಾ? ನರಮಾನಿಲಾತ್ತು ಮೂರ್ಕೊಲಾತ್ತು ಪಗೆಲ್ಲಾತ್ತು ಇರ್ಲಲಾತ್ತು ನರಸಿಂಹನ ರೂಪೊಡು ಬತ್ತದು ಕೆರಿಯೆ ಬಾಲೆ ಕೆರಿಯೆ. ನಮ್ಮ ಪಗೆ ಮಾನಿ ಆಯ್ನ ವಿಷ್ಣುನು ಬಚ್ಚಾದು ಎನ್ನ ಕಾರ ಮುದಲುಗು ಪಾಡುಡು. ಅಪ್ಪಗನೇ ನಿನ್ನ ಪುಟ್ಟುಗು ಅರ್ಥ ಮಗ, ನಿನ್ನ ಪುಟ್ಟುಗು ಅರ್ಥ. ಸಂಗತಿ ತೆರಿನಗ ಉಡಲ ಕಡಲು ಕೋಪಡು ಉರ್ಕರೊಂದುಂಡು. ನಂಕ ದ್ರೋಹ ಮಲ್ತಿ ನಾರಾಯಣನ ನಾಡಿದ ಪಲಿಪುವೆ. ಅಂಡ ಐದು ದುಂಬು ಅಮರಾವತಿಗೆ ಪೊಕ್ಕುದು ಗುಡು ಕಣ್ಣೆರ್ನ ಕಲನ ಪೊಡಿ ಮಲ್ತದ ದಕ್ಕುವೆ. ಅಪ್ಪೆ ಮಾತೆರಿಗೆ ಲೆಪ್ಪರೆ ಅಕ್ಲನೇ ಒಂಜಿ ಪುದರುಂಡು. ಅಪಗ ಅಂಡ ಎನ್ನ ಪುದರ ದಾದೆ ಅಪ್ಪೆ? ಬಾಲೆ ಭೂಗರ್ಭೊಡು ನಿನನು ಅಂಡಾಕಾರಡು ನೀನಿರ್ದವರ ನಿನ್ನ ಪುನರು ಅಂಡಾಸುರೆ ಮಗ, ಅಂಡಾಸುರೆ. ಅಂಡಾಸುರೆ ಅಂಡಾಸುರೆ ಅಂಡಾಸುರೆ. ಅಪ್ಪೆ ಇತ್ತನೆ ಸ್ವರ್ಗಗೆ ಪದ್ದೆನ ದೀದು ಸ್ವರ್ಗದಕ್ಲೆನ ಕಂಚಾದು ಮಿರಿಲೋಕದ ಸಿರಿ ಗದ್ದಿಗೆಗೆ ಮಿಂಚಾದೆ ಏರುವೆ. ಆವು ಬಾಲೆ ಗೆಲ್ಮೆಡು ಪೋದು ಗೇಲಡೆ ಬಲ, ಗೇಲಡೆ ಬಲ. ಯಾರವನು ಯಾರವನು? ರಕ್ಕಸ ಕೂಟದ ಬಿರ್ತದ ವೀರರೇ, ತುಂಬು ಬಲೆ ತುಂಬು ಬಲೆ. ದುರ್ಮದೆ ಅಯ್ಯ, ದುರ್ಮತಿ ಪಲ್ಲಯ್ಯ. ನಿಕ್ಲೆನ ಅತ್ಯಾರನ ಪರ್ತ ಮಲ್ತದ ಕೈಟ ಬತ್ತಲೆ. ಇತ್ತನೆ ನಮ್ಮ ಪಜ್ಜನ ಇಂದ್ರನ ಲೋಕಗದೀಕ ಶೋಣಿತಾಪುರತ್ತ ಪಕ್ಕಿ ನಿರ್ಸಾನಿನ ದೇವ ಪುರಟ್ಟು ರಾಪಾಗ. ಅಯ್ಯ ಈರು ಚಿಂತೆ ಮಲ್ಪಡಿ, ದೇವೆರ್ಕ್ಲೇನು ಗಿಡತ್ತದು ಈರು ಕುರಿಕಾರೆ ಅಪ್ಪಾರು. ಅಯ್ಯೋ ಕುಕ್ಕೆರ ತಲಮೊಳ್ತಿನ ಕಲ್ಲ ತರೆನ ಕತ್ತದು ಎನ್ನ ಕತ್ತಿಗೆ ನೆತ್ತೆಟ್ಟು ಓಪುಲಿನ ಕೊರ್ಪೆ. ಮೆಚ್ಚಿಯೇ ಮೆಚ್ಚಿಯೇ ನಿಕ್ಲೆನ ಪಾತೆರಣಿಕೆ ಎನ್ನಗ ಎನ್ನ ಉಡಲ್ಡಿತ್ತಿನ ಕಿಚ್ಚಿ ನನಾತ್ ಉರ್ಗೊಂದುಂಡು. ಕೈಟ್ ಕತ್ತಿನ ಬತ್ತಲೆ ಅತ್ಯಾರ ನೆರ್ಪುಲೆ ನಮ್ಮ ಪಜ್ಜೆನು ಸುಮನ ಸೆರ್ನ ಲೋಕಗುದೀಕ. ಸ್ವಾಮಿ ಭಗವಂತ ಇರೇ ರಕ್ಷಣೆ ಮಲ್ಪುಲೆ. ಏಪೋಲದಲ್ಕನೆ ಮೂಜಿ ಶಕ್ತಿಲೇನು ಭಗತಿಡು ಸುಗಿತೊಂದು ಸಿರಿಲೋಕದ ಸಿಂಗಾರದ ಗದ್ದಿಗೆನ ಏರಿಯೆ. ಜಿಂಜಿದಿನ ಸಭೆತ್ತ ಪೊರ್ಲುನು ತೂನಗ ಯಕ್ಷರು ಕಿನ್ನರರು ಕಿಂಪುರುಷರು ಒಂಜಿ ಮೇಟು ಅಂಡ ನನಂಜಿ ಮೇಟು ಮನುಮುನಿಕುಳು ನಾರದೇರು ಸೇರ್ದೇರು. ಅಂಚಿರ್ದು ಆಹ ರಂಬೆ ಊರ್ವಶಿ ಏರಿಯವನು ಸಭೆಗೆ ಬತ್ತ ನಲಿಪುಲೆಗೆ ತೂಕ. ಜಯ ಜಯ ಸಾಂಬ ಸದಾ ಶಿವ ಶಂಕರ, ಜಯ ಜಯ ಸಾಂಬ ಸದಾ ಶಿವ ಶಂಕರ, ಜಯ ಜಗದೀಶ್ವರ ಪಾಪಹರ, ಜಯ ಪರಮೇಶ್ವರ ಯೋಗ ಸಾಗರ, ಜಯ ನಂದೀಶ್ವರ ಪಾಪಹರ. ಓಂ ನಮಃ ಶಿವಾಯ, ಓಂ ನಮಃ ಶಿವಾಯ, ಓಂ ನಮಃ ಶಿವಾಯ, ಶಿವಾಯ ನಮಃ. ಜಯ ಜಯ ಸಾಂಬ ಸದಾ ಶಿವ ಶಂಕರ. ಜಯ ಗಂಗಾಧರ ಸೋಮಶೇಖರ, ಜಗದಾಧಾರ ಫಣಿಹಾರ, ಜಯ ಗಂಗಾಧರ ಸೋಮಶೇಖರ, ಜಗದಾಧಾರ ಫಣಿಹಾರ, ವೃಂದಮಾಲಧರ ನೀಲಕಂಠಹರ, ಗಜ ಚರ್ಮಾಂಬರ ಶೂಲಧರ, ವೃಂದಮಾಲಧರ ನೀಲಕಂಠಹರ, ಗಜ ಚರ್ಮಾಂಬರ ಶೂಲಧರ. ಓಂ ನಮಃ ಶಿವಾಯ, ಓಂ ನಮಃ ಶಿವಾಯ, ಓಂ ನಮಃ ಶಿವಾಯ, ಶಿವಾಯ ನಮಃ. ಜಯ ಜಯ ಸಾಂಬ ಸದಾ ಶಿವ ಶಂಕರ. ಆಹ ಆಹ, ರಂಬೆ ಊರ್ವಶಿ ನಿಕ್ಕಲ್ನ ನಲಿಕೆ ಈ ಸಭೆಕ್ ಹೊಸ ಕಳೆನೇ ಕಂತುಂಡು. ಇಂದ ನಿಕ್ಕಲೆಗಿಯಾನ ಮೆಚ್ಚಿದ ಕೊರ್ಪು ನಂಚಿತ್ತಿನ ಉಡುಗರಣದೆತ್ತ. ಅಷ್ಟದಿಕ್ಪಾಲಕೆರೆ, ನಮ್ಮ ಸ್ವರ್ಗದ ಆ ಪೊರ್ಲು ತಿರ್ಲಿನ ಪನಿಯರೆ ಈ ಕಿಣ್ಣಿನಾಲ ಯಾರಂದು. ನಮ್ಮ ಲೋಕೊಡು ಈತ ಇಪ್ಪುನ ಕಾಮಧೇನು ಕಲ್ಪವೃಕ್ಷ ಚಿಂತಾಮಣಿ ಬನ್ಪುನಂಚಿತ್ತನ ಪೆರ್ಗದ ತಿರ್ಲು ಈತ ಮಾತ್ರ ಇತ್ತುಂಡದಾನೆ. ಜಗತ್ತದ ದುಡಿಬಲ್ಲನ ಪತುದು, ಧರ್ಮದ ಬಿದೆನ ಬಿತುದು, ದರಿದ್ರನು ಗರುಡ ಬಾಯಿಗೆ ಪಾಡ್ದು ಅಮೂರ್ತನು ಕೊರ್ಪುನಂಚಿತ್ತಿನ ಆ ಆದಿಶಕ್ತಿನ ಕಸುಬುಗುಲ ವರದೆಕ್ಕ ಅಜ ತಪ್ಪುನು. ಐಕ ಕಾರಣ ಈತೆ ತಪಸ್ಸುದ ಬಲುಟು ರಂಪುರಾಪುಡು ರಾಪುನಂಚಿತ್ತಿನ ರಕ್ಕಸೆರೆ ಬದುಕು ಮುಲ್ತ ಅರಸೊತ್ತಿಗೆನ ಪಡೆವುಡು ಪಡೆದು ಅಂಗಲಪ್ಪುಡು ಬೊಕ್ಕಲ ಬೊಕ್ಕಲ ಬರ್ಪೇರು. ಅಂಡ ಅಕ್ಕಲಿನ ಆ ಮೂಜಿ ಸಗುತಿಲೆನ ಸೇರಿಗೆಡು ಬಿದೆಮುತ್ತಾಯಿನ ಕುಲ್ಲಮ ಐಡ್ದಾವರ ನಿಕ್ಕಲ್ಡಯ್ಯಾನಕ್ಕೆನ್ನುವೆ ದುಂಬುಗೊಂಜಿ ವೇಳೆ ಆರಕ್ಕ ಸೇರ ಬತ್ತಿರ ನಂಡ ನಿಕುಲುದಾನೆ ಮಲ್ಪುವಾರ. ಅಮರಾವತಿದ ಅರಸರೇ ಇರ್ರೆಪಾದಗು ಪುಡ್ಡೆ ಪಾಡುಂಡೆ ಅಡರ್ದಿನ ಹಂಸ ನೀನು ಪತೊಂದು ಪೆರ್ಗದ ಬೂಡೈನ ಸ್ವರ್ಗಗು ಬರ್ಪೇರು ಅಂಚಿನ ಕಲೆನ ಈ ಅಗ್ನಿ ಭಸ್ಮ ಮಲ್ಪುವೆ. ಸಾರ ಕಣ್ಣುದ ರಾಯರೇ ಸೊನ್ನೆಲು ಕೊಂಡೆ ಸ್ವರ್ಗನು ನರ್ಗವನ ಅಂಗಲಪ್ಪುಡು ಈಶ್ವರನ ಅತ್ತಿಂದ ಬೆಮ್ಮೆಡ ವರನು ಪಡೆದು ಹಂಬತ್ತುಡು ಬರ್ಪೇರು. ಅಕಲ್ನ ತಿಗಲೆ ಪುಂಚಿದು ಪಗೆಲು ಇರ್ಲು ತೂವಂದಿಲ ಕಮಲ್ಪುವೆ. ಈರಿ ಎತ್ತಿನ ಬುಡ್ಲೆ, ಈರಿ ಎತ್ತಿನ ಬುಡ್ಲೆ. ದೇವರ್ಕಲೆ ನಿಕ್ಕಲ ಪಾತೆರಕ್ಕೆಂದು ಉಡಲು ಉಲ್ಲಾಸಲು ಉರ್ಕರುಂದು ತಮೆಲೊಂದುಂಡು. ನಿಕ್ಕಲು ಅಂಕೋದ ಕಲುಟ್ಟು ಬಿರ್ಸಾದಿಗದ ಗಡಿಕಲ್ಲ ಮುಟ್ಟುವರ ಬಣ್ಣದು ಎಂಕು ತೇರಿದುಂಡು. ಆ ಮೂಜಿ ಮೂರ್ತಿಲನ ಕಾಪುದ ಬೆಪ್ಪು ನಮ್ಮ ಮಿತ್ತು ಇಪ್ಪುನಗ ಆ ರಕ್ಕಸರ್ನ ಎತೆ ಮಲ್ಪನಂಚಿತನ ಅಗತ್ಯನೇ ಇಜ್ಜಿ. ಏಪೊಲದಲ್ಕನ ಈ ಅಗಪುಗ ದುರ್ಮದ ಅಯ್ಯ ದುರ್ಮತಿ ಪಲ್ಲೆಯ ಲೇ ವರ್ಗದ ಸಿರಿ ಸುಮನ ಸೇರ್ನ ಐಸಿರಿ ದುಷ್ಟರಿಗೆ ಉರಿ ಶಿಷ್ಟರಿಗೆ ಪಿರಿಯಾಯಿನ ದೇವೇಂದ್ರನು ತೂಲೆ. ಕೈಟ್ ವಜ್ರಾಯುಧನ ಪಟ್ಟದು ಐರಾವತನು ಏರ್ದು ಕುರಿಯಡ ಐತ ಕೊರ್ಲುದಾದ ಬೇಕಿದಾದ ಥೂ ನಾಚಿಕೆಟ್ಟಿನಾಯ ಕಿಂಗುಡ ಪಾರ್ತಿ ಕಪಟಿ ರಕ್ಕಸೆರ್ನ ಎದುರು ಉಂತರೆ ತೀರಂದೆ ಬಿಕ್ಕದು ಪೋದು ವಿಷ್ಣುಡ ಊದುವನ ಆಯೆ ಕುಸೆರ್ದ ಕಾಯೋಡು ಬತ್ತದು ರಕ್ಕಸೆರನ ಧ್ವಂಸ ಮಲ್ಪುವೆನ ದೇವೇಂದ್ರ ಆ ಕಾಲ ಕರಿದು ಪೋಂಡ ನನ ದಾದ ಇತ್ತಂಡಲ ಈ ಅಂಡಾಸುರ ಬಂಡಿ ಲೆಕ್ಕ ಇಂದ್ರ ಜಪ್ಪುಲ ಕದ್ದೋಡಿ ಪಟ್ಟದ ಮನೆಟ್ಟು ಬೆಪ್ಪುಡು ಕುಲ್ದನ ಜಪ್ಪು ತೆತ್ತು ಜಪ್ಪು ತೆತ್ತು. ಅಂಡಾಸುರ ಒಂದು ಪುಣ್ಯದ ಲೋಕ ಮೂಲು ಸತ್ಯೋಡು ನಡತಂಡ ದಿಕ್ಕು ತಮ್ಮನ ಬಲ್ಮನ ಸತ್ಯ ಮಿನಿ ತತ್ತದ ನಡತಡ ತೋಜವನ ತಾಜಿವಾವು ಗೊತ್ತುಂಡ ಅವು ಮಸಣ. ನಿನ್ನ ಆಳ್ವಿಕೆಡು ಧರ್ಮಡು ನಡತೊಂದಿಪ್ಪುನ ಈ ಲೋಕ ನಿಕ್ಕು ಬಟ್ಟ ದಿಕ್ಕಂಡ ನಿಕ್ಕು ಬಟ್ಟ ದಿಕ್ಕಂಡ ಅಧರ್ಮೋಗ ಮನೆ ಬಾಡಿ ಲೆಕ್ಕಾವು ಅಧರ್ಮೋಗ ಮನೆ ಬಾಡಿ ಲೆಕ್ಕಾವು. ಒವು ಧರ್ಮ ಒವು ಅಧರ್ಮಯ ಲೋಕನುರ ಕಣ್ಣಬುಲಾದ ತೂಲ ಪೆತ್ತ ತೊರ್ತುಡು ಪಂಡದೆ ಕಂಗಿದ ಕಾರನ ಕರ್ತದೆ ಬೈಪದಗೆ ದಕ್ಕುವೆ. ಇದು ನಿನ್ನ ಧರ್ಮ. ಕಾಯೋ ದೆರ್ತುಂಡ ನ್ಯಾಯಲ ಪಾಯೋಗ ಸೇರುಂಡು ಒಂದು ನಿನ್ನ ಧರ್ಮನಿಷ್ಠೆ. ಸತ್ಯದ ನಿಷ್ಠೆಗೆ ಕೊಳ್ಳಿ ನಿಧಿದು ಮಲ್ಲಾದಿಗೆ ಮೆರೆಪೇರು ಒಂದು ನಿನ್ನ ಸತ್ಯದ ಲೋಕ. ಏರೇರ್ನ ದಾಯೆಯ ನಿನ್ನನೇ ಪಂತೆ ಕೇನ್ಲ ಒಂಜಿ ಕಾಲೊಡು ಸ್ವರ್ಗದ ಬಡಬತ್ತು ಬನ್ನಗ ತೇರ ಕಡಲನ್ನು ತುಳಿಪರ ಬಿದಾಡಿಯರು ಅಪಗನಿಕೆಲೆಗೆ ಬಲಬೋಡಾಯಿನಿ ಈ ರಕ್ಕ ಸೇರ್ನ ಆಂಡ ತಿಕ್ಕಿ ಪೆರ್ಗದ ಸೊತ್ತುಲೆನ ಪತೊಂದು ಬಲ್ದಿನ ಕುಲು. ಓ ಇಂದ್ರ ಸಮುದ್ರ ಮತನುಡು ಅಮೃತ ಉಡ್ಕರ್ದ ಬನ್ನಗ ಅವೇನು ಪತೊಂದು ಪೊಣ್ಣು ಪೊಂಜವು ಲೆಕ್ಕ ಪಿರತು ಒಂದೆ ಪಾರ್ದಿನಾಯೇ ಈ ಮುಂದು ನಿನ್ನ ಧರ್ಮದ ಸಿರಿ ಉಡಲ್ಲ ಬಗಲಿಯ ಇಂದ್ರ ಬಗಲಿ. ಯಾವ್ ಯಾ ಯಾವ್ ಎಲ್ಲೂ ಇಜ್ಜಿ ಬಂದು ವರ್ತ ಜಾರುನ ನಿನ್ನ ನಾಲೈನು ಭಸ್ಮ ಮಲ್ಪುವೆ. ಅತ್ತಿಯ ಸ್ವರ್ಗದ ಸುಖವನ್ನು ಪಡೆಯೋಡು ಪಂದದು ಅರ್ಗದು ಬೈದರ ಎಚ್ಚ ಪಾತಿರಿಯಡ ಉರ್ಕುದು ಬೈದಿನ ನಿಕಲೆನು ನರ್ಗದಕ್ಕೆ ನಿಕಲ್ ನಂಚಿನೆ ರಾವೊಂದು ದುಂಬುಲ ಯಥೋ ರಕ್ಕಸಿರು ಬೈದೇರಿಯ ಆಂಡ ಪಿರಪೋತಿನಕುಲು ಏರ್ಲ ಇಜ್ಜರು ಮರ್ಯಾದಿರು ಪೋಲೆ ಮುತ್ತು ಇಚ್ಚಿಂಡ ಈ ಅಗ್ಗಿದ ಬೈಲಿಗೆ ನಿನ್ನ ತರ ಸುಡುಸು ಕರಿಯದು ಪೂ ಎಚ್ಚರ ಮುಚ್ಚಿಯ ಬಾಯಿ ಬಣ್ಣದ ಪಾತೆರನ್ನು ಪಾತಿರುವ ಪುರಿಮಣ್ಣು ಜಾತಿದಾಯ ಸುರುಟು ತುಣ್ಣದ ಸೊರ್ಗನು ಕರಿಯ ಮಸೆಲದು ತೋಂಡ ಉಸುಲು ಕಟ್ಟದು ಸೈವರು ಹೊತ್ತುನ ಅಕ್ಕಿಗೆ ಒಕ್ಕು ನಡೆದು ತುಂಬು ಪಕ್ಕಿದು ಬೋಲೆ ಮರ್ಯಾದಿಡು ಪಕ್ಕಿದು ಬೋಲೆ. ಓ ನಾಚಿಕೆಟಿನಾಯ ನರಂಬು ರಟ್ಟಾದು ಪಾತೆರಡ ಸ್ವರ್ಗ ದೂರು ಕಾರದಿನ ನಿಕಲ್ನ ನಾಲಿನ ಪತ್ತು ಕುತ್ತುವೆ ಮರ್ಯಾದಿನ ವರುಣನ ಪಾತೆರನು ಕೇಳ್ನೆ ಪತ್ತೆರೆಗ್ ಅತ್ತಿ ಆಯರ್ಡ ಮುತ್ತುನು ದೊರಿಪ ಅವ್ವೇ ಕುತ್ತಿಮಿನಿ ಆಯರ್ಡ ಪೆರ್ಚುದುಂತ ಎಂಕ್ಲನ ಪುದರ್ ಪುಗರ್ತೆ ಅಕ್ಕಸದೆತ್ತರ ಉಂಡು ಪಂದು ನಿಕಲೆದೇ ನಂಜಿ ಮಚ್ಚರಯ ಪಾದೆಗ್ ಸಂದು ಪಾಡು ತಿಗಲೆ ಪೆರ್ಚುನ ಮಾಸ ರಟ್ಟುನ ನೆತ್ತೆರುನ್ನೊಂದು ರಾವಚ್ಚಿ ಸತ್ಯಗೂ ಸೂತಕ ಬರು ಹುಟ್ಟಿದಲಕ ಸುರುಪುಣವಂತವು ಮಲ್ತಿ ಮೇಲೆ ಗೆಲ್ಕೈದ ಪುಡಿ ಬತ್ತಂದೆ ಎಂಕನ ನೆಟ್ಟೆಗೂ ಒಂದು ಇದು ಎಂಕನ ನೆತ್ತೆಡ ವೈದಿನ ಗುಣ ಆಂಡ ನಿಕುಲು ಮೊಡಲದ ಮೊಡದು ಪಿಳುನಗಿಡಪುಣ ಜಾತಿನಕುಲು ಮರ್ಯಾದಿರು ಸ್ವಂತನು ಬುಡ್ದುಕೊರ್ಲಿ ಅವಿನ ಬುಡ್ಡು ಅಲಂಕರಣದು ಎರಡ ಜತ್ತಿ ಮೇಲೆ ಮಲ್ತದೇ ಶುದ್ಧ. ಓ ದೇವತೆಲೆ ನಿಕುಲು ರಡ್ಡು ಕೈಟ್ ಮಲ್ಪುನ ಬೇಲೆನೆ ಎಂಕುಲು ಒಂದೇ ಕೈಟ್ ಮಲ್ತು ಮುಗಿಪ್ಪು ಸಿದ್ಧಪ್ಪ ಜೋಕುಲು ಪಡೆದು ಮರ್ಯಾದೆ ಕೊಡ್ತು ಪಾತೆರಿಯ ಆಂಡ ಮರ್ಯಾದಿದ ತನ್ನ ಯೋಗ್ಯತೆ ನಿಕಲೆಗೆ ಉಂಡಾ ಇಜ್ಜಾ ಪಡೆದು ಎಂಕ ತೆರೀನಿ ಎಂಕುಲು ಜತ್ತಿನ ಬೇಲಿನ ಮಲ್ತದೇ ತೀರುಡು ಪತ್ತಿ ಎಂಕ್ಲೆಗೆ ಮಾನಾದಿಗೆ ಕೊರ್ತು ಆನಾದಿಗೆ ವರ್ತೊಲ್ಲೆ ಇಜ್ಜಾಂಡ ಬೆಟ್ಟದ ರುಚಿಗೆ ತೂಲೆ. ಅಂಡಾಸುರ ನಿನ್ನ ಪಾತೆರೋಕೇನ್ನಗ ತೆಲಿಕೆಲ ಬರ್ಪುಂಡಿಯ ಬಾಣಗುಲೆಂಚಿ ದೀಪನ ಕಡಲಿಗೆ ಪಾಂಪು ಪಾಡ್ನ ಬೇಲೆಗೆ ಕೈಪಾರ್ದು ಕೈದಾಯ ಬಚ್ಚವರು ಎನ್ನಿನ ಮಣ್ಣಾಡಿ ಆಣಾಡು ಪೆದ್ದಿನ ಪೊಣ್ಣಾಡು ಪನ್ಪುನ ಪಾತೆರನು ತೆರಿಯೊಂದು ನಿಕ್ಕಲ್ನ ತಾದಿ ಬತ್ತುಲೆ. ಏಪಲ ಚುಚ್ಚುನವು ಕೊರೆಪುಜಿ, ಕೊರಪುನವು ಚುಚ್ಚುಜಿ. ನಿಕುಲು ಕೊರೆಪುನ ಜಾತಿದ ಕುಲ್ಯ, ಕೊರೆಪುನ ಜಾತಿದ. ಏರು ಚುಚ್ಚುನ ಜಾತಿ, ಏರು ಕೊರೆಪುನ ಜಾತಿ ಪಂಡದೆ ಲಡೈದ ಕರಡು ತೂಕ. ಬಲ. ಅರಸುಲೆ, ಬಾಯಿಡ್ ಬಣ್ಣದ ಪಾತೆರನು ಪಾತೆರ್ನಾಗ ಅಕಲ್ನ ತಂಕದಾದ ಬಿರ್ಸದಿಗೆ ದಾದಾ ಬಣ್ಣದ ಎನ್ನಿಡು. ಅಲೆ ಅಲೆ ಇತ್ತೆದೂಲೆ ನಮ್ಮ ಪೆಟ್ಟು ತಿನಿಯರೆ ತೀರಂದೆ ಸ್ವರ್ಗಕ್ಕೆ ಬೆಳಿಬಾರ್ದು ಬಾರೊಂದುಲ್ಲೆ. ಮಹಾರಾಜ, ಸುಮನಸೆ ಸುಳ್ಳು ಇದ್ದಂತ ಬಾರಿಯರು ನೆರೆದು ಭಕ್ತ ಸ್ವರ್ಗದ ಗದ್ದಿಗೆ ಈ ಅಂಡಾಸುರನ, ಈ ಅಂಡಾಸುರನ. ನಿಕ್ಲೆನ ತಂಕ ತಾಕತ್ತು ಇನಿ ತೆರಿಂಡು. ಇನಿ ಈ ಲೋಕನು ಗೆಂದದು ಈ ಗದ್ದಿಗೆ ನೀ ಏರಿಯೆ. ನನರ್ದು ಬೊಕ್ಕ ಮಾತೆರ್ಲ ಎಂಕೇ ಪೂಜೆ ಮಲ್ಪೊಡು. ಸೂರ್ಯ ಚಂದ್ರರು ಎನ್ನ ಪಾತೆರನ ಕೇನುಡು. ಯಾನ್ ಪಂಡಿನನೇ ಈ ಲೋಕಡು ಸುಣ್ಣದ ಬೊಟ್ಟಾದ ಪಲಿಪೊಡು. ಆಂಡ ಇತ್ತೆ ನಮ ಮೂಲು ಕಾಲ ಕರಿಪುನ ಸರಿಯತ್ತು. ಇತ್ತನೆ ಆ ವಿಷ್ಣುನು ನಾಡೊಂದು ಒರಿ ಒರಿ ಒಂದೊಂದು ದಿಕ್ಕಿಗೆ ಬಿದಾಡ್ಲೆ. ಇತ್ತನೇ ಬಿದಾಡ್ಗ, ಇತ್ತನೇ ಬಿದಾಡ್ಗ. ಗುರುರ್ವಿಷ್ಣು ಗುರುರ್ದೇವೋ ಮಹೇಶ್ವರ, ಗುರುರ್ ಸಾಕ್ಷಾತ್ ಪರಬ್ರಹ್ಮ, ತಸ್ಮೈ ಶ್ರೀ ಗುರವೇ ನಮಃ. ಬ್ರಹ್ಮ ಮಹೇಶ್ವರ ಭೂಲೋಕಡೂರ್ಮೆಲ ಅಂಡಾಸುರನ ಒಲಸರಿಯಾಯಿನ ಯಾವ್ಜಿ ಪಂದು ಸ್ವರ್ಗಲೋಕಗೂ ಪಜ್ಜದೀದು ದೇವರ್ಕ್ಲೇನು ಗಿಡತದು ಗೆಲ್ಕೈದ ಪುಡಿ ಬತ್ತಿದೆ. ಬೆನ ರಾಪಾಟ ಇಂಚಾಂಡ ನನ್ನ ದುಂಬುಗು ದಾದ ಮಲ್ಪು ಪಲ್ಲೆ ಪಲ್ಲೆ ದಾನೆ ಮಣಿ ಪೂಜಾರಿ ನೆಟ್ಟು ನಿಕ್ಲೆಲ ತಪ್ಪು ಪಂದು ತಿಳಿದೆನ? ಬ್ರಹ್ಮ ಈ ಕೊರ್ತಿ ವರ ಪರಮೇಶ್ವರನ ಅಮಸರ ಆಯನ ಪುಟ್ಟುದ ವಸರಾಂಡ. ಆಂಡ ಅವೆನಿ ಎನ್ನದು ಚಿಂತೆ ಮಲ್ಪುನ ವ್ಯರ್ಥ. ಐದಾವರ ನನ್ನ ದುಂಬುದ ಕಜ್ಜನು ತೆರಿಪಾಲೆ. ವಿಷ್ಣು ಘಟ್ಟದ ತರೆಟು ಉಂಡಾಯಿ ನೀರು ಸುರುಕು ಸೇರುಡು ತಾರುಗು, ತಾರುದು ಬೊಕ್ಕ ತುದೆಕ್, ತುದೆರ್ದು ಬೊಕ್ಕ ಕಡಲುಗು. ಪೆರಿಯಕುಲ್ ಪಂತಿನ ಪಾತೆರ ಸುಣ್ಣದ ಬೊಟ್ಟಾದು ಪಲಿಪುಂಡು. ಇತ್ತೆ ರಾಪಿನ ಅಂಡಾಸುರೆ ಅಂತ್ಯ ಆವಡೆ. ಬುಲ್ಪು ತೆಕ್ಕೊಡ್ದುಂಬು ಅರಂಟದ ಅರ್ಲುನ ತೆರಿದಿನ ನೆತ್ತೆ. ಧರ್ಮಗು ತತ್ತಾರ ಕನಪಿನ ಆಯನು ಕರ್ಮೊಡೆ ಜಾರವಡು. ವಿಷ್ಣು, ಒಂಜಿ ದಿನ ಪುಟ್ಟು ಒಂಜಿ ದಿನ ಸಾವು. ಒಂದು ಭೂಮಿಡು ಊದಿಬೆಂದಿ ಜನಮಂದೆಲೆಗ್ ಸರ್ವಸಾಮಾನ್ಯ. ಬತ್ತು ಪೋಪಿನ ನಡುಟು ನಾಲು ಜನಕ್ಕೆ ಎಡ್ಡೆ ಮಲ್ತಂಡ ಗೆಲ್ಮೆದ ಮರಣ, ಹಾಳು ಮಲ್ತಂಡ ನರಕಕ್ಕೂ ಪಯಣ. ಮುಂದೇನು ತೆರಿಯೋನುಡು ಆಂಡ ಮುಂದೇನು ತೆರಿಯಂದನ ಏ ಮಾಮಲ್ಲ ಮೂರ್ಖೆ. ವಿಷ್ಣು, ಪಗೆಲು ದೇವರು ಕಡಲ ಕರೆಟು ನುಗೋನು ಜಾರ ಎರಡ ಪಗೆಲು ಕತ್ತಲೆ. ಇಂದೆಕ್ಕ ಮಾತ ಕಾಲನೇ ಉತ್ತರ ಕೊರ್ಪುಂಡು. ಈಶ್ವರ, ಅವು ಒತ್ತುನಡಾಯಿನ ಪಾತೆರ. ಪೀರ ಕಡಲು, ಉಳ್ಳಿ ಪರ್ವತ, ಸತ್ಯಲೋಕ ಮಲ್ಲತನುಟುಂಡು. ಆಂಡ ದೇವಲೋಕ ಪೊಲ್ಲಾದು ಪೋಂಡು. ದೇವರುಕ್ಲೇನು ದರ್ತ್ ಗಿಡತಿನ ಅಂಡಾಸುರೆ ಇತ್ತೆ ಆನೆ ಎದುರು ಲಡಾಯಿ ಕಲೊಟ್ಟು ಉಂತುನ ಬಿಡ್ಸೆಗ್ ಏರ್ಲಾ ಇಜ್ಜಿ ಬಂದು ಎನ್ನದೆ. ನಾರಾಯಣ, పేరు పర్పి బాಲೆನೇ ಬದುಕಂದನ ಈ ಕಾಲೋಡು ಪಾಷಾಣ ಪರಿನ ಬಾಲೆ ಬದುಕುವ ಒಂದು ಆ ಬುದ್ಧಿದಾಂತಿನ ಪೊಟ್ಟು ಕುಟುಂಬಗ ತಿರಿದಿಜ್ಜಿ ತಿರಿಯೋಡು ಅಂಡ ఆయన ಅಂಕೆನೇ ಆವಡು. ವಿಷ್ಣು ಮಹೇಶ್ವರ ರಕ್ಕಸರ ಎದುರುಡು ತರೆ ತಗ್ಗಾದು ದೇವಲೋಕಗು ಬೆರಿಪಾಡ್ದು ದೇವರ್ಕುಲು ಇಂಚೇ ಬರಂದುಲ್ಲೇರು. ತರಿಣು ತಗ್ಗಾವ ಮೂಜಿ ಮೂರ್ತಿಲೇಕು ಸೂರ್ಯ ಚಂದ್ರಾದಿ ಕಾಲಮುಟ ಗೇಲುದ ತಾದಿನ ಪತ್ತಲೆ. ಗೇಲುದ ಸಾದಿ ತತ್ತಿನಕ್ಕೆ ಈ ಕೈಲಾಸದ ತಾದಿ ಪತ್ತಿನ ಸ್ವಾಮಿ, ಈ ಕೈಲಾಸದ ತಾದಿ ಪತ್ತಿನ. ಇಂದ್ರ ಪಂಡಿಪಾತರನ್ನು ತೆರಿಪಾದು ಪನುವನ ಸತ್ಯಲೋಕದ ಗುರಿಕಾರ ಲೋಕೊಡರ್ಮೆ ಸತ್ಯನೆಗೆತು ತೋಜೋಡು ಪನ್ಪುನಂಚಿತ್ತಿನ ಅಂಗು ನಮ್ಮ ಆಂಡ ಆ ಅಂಗನು ಸುಳ್ಳು ಮಲ್ಪೆರೆ ನಮ್ಮ ನೇಲೆಪ್ಪೆ ಜೋಕುಳು ಸ್ವರ್ಗಗು ಲಡಾಯಿಗೆ ಬರ್ಪೇರು. ಅಕ್ಲನು ಆದಿಮಾಯನ ಬಿರಿಸಾಯುಡು ಮಣ್ಣಮದೆಕ್ ಸಂದಾಗ ಅಂದು ಆಂಡ ಕರಿದು ಬೋತಿ ಕಾಲನು ಕನೊಟ್ಲ ಎನ್ನೆರೆ ಬಲ್ಲಿ ನಾಯಿ ಬತ್ತರು ಬಂದು ಬಲ್ಲೆ. ಉಳ್ಳಾಯ ನಿಕ್ಲೆಗ್ ತೆರಿಯಂದಿರನೆ ಸೃಷ್ಟಿಕರ್ತರೆಗ್ ಮುದು ದೃಷ್ಟಿದ ಅಕಲ್ಡನೆ ತೆರಿಯೋಡು ಬನ್ಪುನಂಚಿತ್ತನ ಅಂಗಾಂಡೆ ಮುಂದು ಮಲ್ತಿ ಕರ್ತುಲೆಗ್ ಮುದುದಿಟ್ಟಿಡ ಅಕಲ್ಡನೆ ತೆರಿಯೋಡು ಪನ್ಪುನ ಅಂಗಂದಂಡ ಆ ಅಂಗನ ತೀರಾವ ಸ್ವಾಮಿ. ಮೂಜೆ ಮೂರ್ತಿಲು ಕೇನುಡು ವಿಕಾಸಿನ ಮಗೆ ಆಯಿನಂಚಿತ್ತನ ಅಂಡಾಸುರೆ ಅಮರಾವತಿಗೆ ಬತ್ತದು ಎಂಕ್ಲೆನ ಗಡಿಪಾರು ಮಲ್ತೆ ನನ ಎಂಕ್ಲೆನ ಕಾಪೊಡಾಯಿನಂಚಿತ್ತನ ಶಕ್ತಿಲು ನಿಕುಲು ಸ್ವಾಮಿ ನಿಕುಲು. ದೇವರ್ಕುಲೆ ಅಂಡಾಸುರನ್ನು ಕಿರ್ಪುನು ಎಲ್ಲಿಯ ಪಾತೆರತ್ತು ದಾಯಪಂಡ ಅಯೇ ಬ್ರಹ್ಮನ ಹೊರಟು ಈಶ್ವರನ ಅಂಶಡು ಪುಟ್ಟುದಿನಾಯೆ ಐದಾವರ ఆయన ಮರಣ ಆವಂದಿನ ಪಾತೆರ. ನಾರಾಯಣ ಬೇರು ಕೊರ್ಪಿ ಪೆತ್ತ ಬೇರು ಕೊರ್ಪುಜಿ ಬಂಡ ಎಂಚ ಅಮೂರ್ತ ಬಂಡಲ ಮರಣ ಬರ್ಪುಂಡು ಬಂಡ ಒಂದು ನಂಬುನ ಬಾತೆರಲಿ ಸ್ವಾಮಿ. ಎಂಕಲ್ಲ ಪೆರ್ಮೆ ಗೆಲ್ಮೆ ಮಾತ ನಾಶಾಂಡಿ, ಪೆರ್ಮೆ ಗೆಲ್ಮೆ ಮಾತ ನಾಶಾಂಡಿ. ದೇವೇಂದ್ರ ಎತ್ತದೆಪ್ಪಡ ಆಪಿನ ಮಾತ ಎಡ್ಡೆಗೆ ಆನಿ ಅಪ್ಪೆ ಆದಿಮಾಯಿ ಪಂತೇರು ಜೋಕುಲೆ ಕಷ್ಟ ಬನ್ನಗ ಸುಗಿಪುಲೆ ಲೆಪ್ಪುಗು ಹೋಕೊಂದು ಬತ್ತಿ ಕಷ್ಟೊಲೆನು ದೂರ ಮಲ್ಪೆ ಪಂಡದು ಹೈರ್ದವರ ನನ್ನ ತಡಮಲ್ಪುನ ಸರಿಯತ್ತು ಅಪ್ಪೆನು ಸುಗಿಪುಗ. ಸರ್ವಲೋಕವು ಈರೆ ಸರ್ವೇಶ್ವರಿ ಸರ್ವ ಪಾಪಗು ಮೂಲ ಕಾಳೀಶ್ವರಿ ಬರುವ ಕಾಲೊಡು ನೆನೆತ ಪರಮೇಶ್ವರಿ ಜಯತು ಜಯನು ಕೊಲ್ಲಮ್ಮ ಸಿರಿಯ ಭಯಂಕರಿ ಜಯತು ಜಯನು ಕೊಲ್ಲಮ್ಮ ಸಿರಿಯ ಭಯಂಕರಿ. ಆ ಆ ಆ. ಲೋಕವು ಈರೇ ಸರ್ವೇಶ್ವರಿ, ಸರ್ವ ಪಾಪವು ಮೂಲ ಕಾಳೇಶ್ವರಿ, ಪರ್ವ ಕಾಲವು ನಿಮಿತ ಪರಮೇಶ್ವರಿ, ಜಯತ್ತು ಜನ್ಮು ಮೊದಲಮ್ಮ ಸಿರಿ ಅಭಯಂಕರಿ. ಜೋಕುಲೆ ನಿಖಲ ಲೆಪ್ಪುನ ಕೇಣಿದು ನಿಖಲ ಎದುರು ಮಾಯುಡು ಬೈದೆ ತೆಲಿಕೆ ನಲಿಕಿಡು ಕಾಲ ಕರೆಪೊಡು ನಿಖಲ ಮೋನೆ ನಿಲಿಕೆ ಬೇನೆ ಬೆಕ್ಕಸು ದೆತ್ತು ತೋಜೊಂದುಂಡು. ಕಷ್ಟ ದಾದಾಂದ ಪಲ್ಲೆ ಜೋಕುಲೆ, ಕಷ್ಟ ದಾದಾಂದ ಪಲ್ಲೆ. ಜಗನ್ಮಾತೆ ಜೋಕುಲ ಬೇನೆ ಅಪ್ಪಿಗೆ ತಿರಿಯಂತೆ ಪೋವೆ. ವಿಕಾಸಿನ ನಮಗೆ ಅಂಡಾಸುರೆ ಮೂಜಿಲೋಕಗು ಮುಳ್ಳದ ಒರುವಾದ ಕಂತೊಂದೊಲ್ಲೆ ಹಾಯನೆಡ್ದು ವಾ ರೀತಿದ ಕುತ್ತು ಬರು ಪಂದು ತಿರಿಯಂದು. ಅಂದಮ್ಮ, ಋಷಿಮುನಿಕಲ್ನ ಯಾಗಗೂ ತಡೆ ಮಲ್ತಿದೆ, ಸೂರ್ಯ ಚಂದ್ರನ ಕಜ್ಜಗೂ ಅಡ್ಡ ಪಜ್ಜದೀತೆ, ಅಹಂಕಾರದ ಗೆಜ್ಜನು ಕಟ್ಟೊಂದು ಮೂಜಿ ಲೋಕೊಟ್ಲ ಬಲಿ ಬರುದುಲ್ಲಮ್ಮ, ಬಲಿ ಬರುದುಲ್ಲೇ. ಅಪ್ಪೆ ಮೋಸ ವಂಚನೆ ಕಪಟ ಕಳು ದಗೆ ಮಲ್ತದು ಬಾಳಿ ಏಸ ಕಟ್ಟದು ಒರಿಯೆ ಮೆರೆಯರೆ ಜಗಕ್ಕೆ ಪಾಷಾಣ ಬಾಡಿಯೇ ಆಯ್ದ ಅವರ ಇರೇನು ಸುಗಿತ. ಅಪ್ಪೆ ಈ ಅಂಡಾಸುರಗ ಮಣ್ಣು ತೋಜಾದು ಭೂಮಂಡಲದ ಕಣನೀರು ಒಚ್ಚೊಡಪ್ಪೆ, ಕಣನೀರು ಒಚ್ಚೊಡು. ಜೋಕುಲೆ ನಿಖಲ ಕಣನೀರು ಒಚ್ಚುನ ಎನ್ನ ಕರ್ತವ್ಯ. ಆ ರಕ್ಕಸೆ ಅಂಡಾಸರೆ ಸ್ವರ್ಗದ ಕಾರದಿಯೇನಾ? ಋಷಿ ಮುನಿಕಲ ಯಾಗಗೂ ತಡೆಮಲ್ದೇನಾ? ಸೂರ್ಯ ಚಂದ್ರನ ಕಜ್ಜಗೂ ಅಡ್ಡ ಪಜ್ಜೆ ದೀತೇನಾ? ಜೋಕುಲೆ ಅಪ್ಪಿನ ನುಡಿನ ಕೇಳಿ ದುಷ್ಟೆ ಅಂಡಾಸುನ ಮದಿನ ಯಾನ ಮಲ್ಪುವೆ ಐಕು ಬೋಡಾದು ನಿಖಲ ಆಯುಧನು ಎಂಕು ಕೊರ್ಲೆ ಜೋಕುಲೆ. ಅಪ್ಪೆ ಆ ಅಂಡಾಸುರನ ಒದಕಾದು ಎನ್ನ ದಂಡನು ಇರೆ ಪಾದಗು ಸಂದಾವೆ. ಅಮ್ಮ, ಆ ದುಷ್ಟನ ಸಂಹಾರಗೂ ಎನ್ನ ಚಕ್ರನು ಇರೆಗೆ ಸಂದಾವೆ. ಅಪ್ಪೆ ಆ ಕಟುಕನ ಅಂತ್ಯೋಗಾದು ಎನ್ನ ಈ ತ್ರಿಶೂಲನು ಇರೆಗೆ ಸಂದಾವೆ. ಲೋಕದಪ್ಪೆ ಲೋಕ ಕಲ್ಯಾಣಗೂ ಬೋಡಾದ ದೇವರಿಕ್ಕುಲಾಯನಂಚಿತ್ತನು ಎಂಕುಲು ಎಂಕುಲ್ನ ಅಚ್ಚರ್ಲೆನು ಪೂರ ಈರೆಗೆ ಸಂದೈತ ಮಂತೊಂದು. ಜೋಕುಲೆ ಮಾತಿನ ಶಕ್ತಿಲೈನಡ ಒಂಜಾತು ಆಂಡ ಈಶ್ವರದುಂಡೈನ ಆಯನು ಸಂಹಾರಗಾದು ಪ್ರಳಯ ರುದ್ರನ ಮೂಜಿನ ಕಣ್ಣು ಎಂಕುಬೋಡು. ಅಪ್ಪೆ ಲೋಕದ ಎಡ್ಡೆಪ್ಪುಗಾದು ಧರ್ಮನು ಒರಿಪುನ ಅಂಗದಿ ಒಂದು ಎನ್ನ ಮೂಜಿನ ಕಣ್ಣನ್ನು ಇರೆಗೆ ಸಂದ ಒಂದುಲ್ಲೆ. ಜೋಕುಲೆ ಯಾನಿತ್ತೆ ಶಿವಶಕ್ತಿ ಸ್ವರೂಪಿಣಿಯಾಯಿ ನಿಖಲ ಕಷ್ಟದ ಕಾಲ ಆ ಕೇರಿಗೆ ಬರ್ತದೆ. ಬೇನೆ ಬೆಕ್ಕಿಸು ಬೂರೆ ಮಲ್ತದು ಆನುಸುಕುನು ಕೊರ್ಪೆ ಅಂಡಾಸುರನು ವಧೆ ಮಲ್ತು ಸತ್ಯ ಧರ್ಮನು ನಗೆ ಪಾವೆ. ಆಂಡ ನಿಖಲು ನನ್ನ ಈ ರೂಪುಡು ಇತ್ತಲ ಆಪತ್ತು ಆಯ್ದವರ ನಿಖಲ ರೂಪನು ತಿರ್ಗಾದು ಸಹ್ಯಾದ್ರ ಗುಡ್ಡದ ಪುಡಿಡು ಕೊಲ್ಲುಲಿ ನಿಖಲ ನಿರಲಾದು ಅಭಯನು ಯಾನು ಕುರ್ತು ಕಾಪುವೆ ಅಂಡಾಸುನ ವಧೆಕಾದು ಯಾನು ಸಿಂಹವಾಹಿನಿ ಆಪೆ. ಐಗಿರಿ ನಂದಿನಿ ನಂದಿತ ಮೇದಿನಿ ವಿಶ್ವ ವಿನೋದಿನಿ ನಂದನುತೆ ಗಿರಿವರ ವಿಂಧ್ಯ ಶಿರೋಜಿನಿ ವಾಸಿನಿ ವಿಷ್ಣು ವಿಲಾಸಿನಿ ಜಿಷ್ಣುನುತೆ ಭಗವತಿ ಹೇ ಶಿತಿಕಂಠ ಕುಟುಂಬಿನಿ ಭೂರಿ ಕುಟುಂಬಿನಿ ಭೂರಿ ಕೃತೆ ಜಯ ಜಯ ಹೇ ಮಹಿಷಾಸುರಮರ್ದಿನಿ ರಮ್ಯಕಪರ್ದಿನಿ ಶೈಲಸುತೆ. ಶೋನು ಪುಂಡಿಡು ಪತ್ತದು ಆ ವಿಷ್ಣುನು ನಾಡೊಂದು ಅರ್ಗದು ಬೈದೆ. ಆಂಡ ಆಯೆ ವಾ ಮದೆಟ್ಟು ವಾ ಅದೆಟ್ಟು ದೆಂಗದು ಕುಲ್ದೆ ಪಂಡದು ಎಂಕ್ ತೆರಿಯಂದು. ಆಯೆ ಎನ್ನ ಕಣ್ಣಗೆ ತೋಜಿಯಡ ಆಯನ ರುಂಡನು ಚೆಂಡದ ಲೆಕ್ಕ ಪಾರಾವೆ. ಒಲ್ಲೆ ಒಲ್ಲೆ ಆ ವಿಷ್ಣು, ಒಲ್ಲೆ ಆ ನಾರಾಯಣೆ. ನಾರಾಯಣ ನಾರಾಯಣ, ಆ ರಕ್ಕಸರಿಗೆ ಪೋಡಿದು ಎಂಕೆಲ್ಲ ಈಯಸ ಕೈಟ್ ತಂಬೂರಿ ಪತ್ತೆರೆ ಬಾಯಿಡು ನರಾರಿ ಪಂದು ಜಪ ಮಲ್ಪೆರ್ಲ ದುಂಬು ಬಿರತುವಡು. ಏತ ದಿನ ಮುಟ್ಟ ಈ ಪಾಡು ಪಂದೇ ತೆರಿಯಂದು. ನಾರಾಯಣ ನಾರಾಯಣ. ಏರಿಯಾಯಿ ಯಾನೇರ ದಾದ ಮಾರಾಯ ತುಂಡು ಕಚ್ಚ ಜನಿವಾರ ಮುಂಡೊಡು ಬಸ್ಮತೂನಗ ತೆರಿಯಂದ ಯಾನೂರಿ ಬಡ ಬೆರಣೆ ಪಂದು. ಅಂಡ ಏನನ್ನು ಕೇಳು ಏರು ಬಂದು ಎಂಕ ಪನ್ನುವನ? ಈ ಶೋಣಿತಾಪುರತ್ತ ಉದರನ ಕೇಂದ್ರನ ದಾನಕ್ಕೇನಂದೆ? ಆ ಕೇಂದೆ ಕೇಂದೆ ದಾದಾಂದ ಕೇಂದ ಕಣ್ಣಡು ನೆತ್ತಿರದಾಂತಿನ ಮಣ್ಣುಡು ಅಂಗದಿ ಒಂದಿನ ರಕ್ಕಸರ ಬೂಡು ಬಂದು ಕೇಂದೆ, ರಕ್ಕಸರ ಬೂಡು ಬಂದು ಕೇಂದೆ. ಪಂಡ ಎನ್ನ ನಿಲನೆ ಎಲ್ಯ ಮಲ್ಪುನಾತ್ ತಂಕನಾನಿಕ್ಕು ತತ್ತದು ಪಾತ್ರೆಯಡ ಕೊತ್ತದು ದಕ್ಕೆ ಯಾನು ಅಂಡಾಸುರೇ. ಉಂತವು ಮರಯ ಉಂತವು ದಾಯ ಪೊಕ್ಕಡೆ ಬೆದುರ ಬುಂಡೆಗೆ ಕಲ್ಲು ದಕ್ಕದು ಕೈ ಬಚ್ಚಾವ. ಇನಿ ಎಲ್ಲ ಬಂದು ಕಾಲ ಕರೆತಂದುಪ್ಪುನ ಎನ್ನ ಮಿತ್ತು ದಾಯ ಕೈದೆರ್ಪುವ ದಾಯ ಕೈದೆರ್ಪುವ. ಈ ಏರು ಈ ಏರು ಅಂಡಾಸುರೇ ಭಾರಿ ಬಲಶಾಲಿ ಸೋನಿತಾಪುರತ್ತ ಗುರಿಕಾರೆ. ಅಂಜಿನಾಯ ಎನ್ನ ಮಿತ್ತು ಕೈ ಮಲ್ತದ ನಿನ್ನ ಕೀರ್ತಿ ಪುಗತ್ತೆ ದಾದಾವು ಅಂಡಾಸುರ. ಓಹೋ, ಎನ್ನ ಬಗ್ಗೆ ಭಾರಿ ತರಿಯೊಂದ ಅತ್ತ. ಈ ಏರು ಏರು ಅಂಡಾಸುರೇ. ಮರ್ಯಾದೆ ಇಜ್ಜಂದಿನಾಯಿ ಕಾಪಾಟಿ ನರಕವತಿನಾಯಿ ಕಟುಕೆ ರಕ್ಕಸೆ. ದಾದ ಬಂಡ ಬಲತ್ತ ಕಿಲಾರಿಗೆ ದೊಂಕೆಡ ಪಿರವದ ಪಾರಜಾರೋಡು, ಕೆಪ್ಪೆದ ಅಂಡೆಗೆ ದೀಯಡ ಕೆಬಿತ ಪೂಜಾರೋಡು. ಏ ಒಂದು ಯಾನತ್ತ ಪಂಪಿಣಿ ಮಾರಾಯ ಪಂಪಿಣಿ ಊರ್ದ ಜನಕುಲು ಪಂಪಿಣಿ ನನಲಾ ತತ್ತು ತತ್ತದು ನಿಕ್ಕು ನೆರ್ಪೇರು. ಆಂಡ ಎನ್ನ ಬಾಯಿಡು ಅವನು ಪನಿಯರ್ನೇ ಆವಂದಪ್ಪ ಪನಿಯರಾವಂದು. ಏರು ಎಂಚಿನ ಲಾಪ ನಡು ಮೂಜಿ ಲೋಕ ಅಡಿಮೇಲಾವಡು, ಕಡಲು ಉರ್ಕರಂದು ಮಿತ್ತು ಬರಡು, ಸೂರ್ಯ ಚಂದ್ರೆ ಬಾನ ದೊರೆದು ಬೂರಡು. ಈನ ಪಜ್ಜೆನ ಪಿರದೀವಯೇ ಎನ್ನಿನ ಕಜ್ಜನು ಮಲ್ತದೇ ಶುದ್ಧ. ಈ ಎನ್ನಿನ ಬೇಲೆ ಮಲ್ಪು ಮಲ್ಪೊಡೆ ಆಂಡ ಭೂ ಬೇಲೆ ಬಂದು ಪಣ್ಪಣ. ಯಾನ ಕುಟಿದಿನೆ ಒಂಜಿ ಮಾಮಲ್ಲ ಕಜ್ಜೊಗು ಎಂಕೆಲ್ನ ಪಗೆಮಾನಿಯಾಯಿನ ವಿಷ್ಣುನು ನೆಲ ಪತ್ತಾಯರೆ ದೇವಬಿದೆ ಮಾಜಾಯರೆ. ಹತ್ತು ಮಾರಾಯ ಈಲಾ ಒಂಜಿ ಕುಶೇಲು ಬಾತೇನು ಈ ಒಂಜಿ ರಸಿಕೆನೇ ಸತ್ಯ. ಪದೆಪ್ಪುಗು ದೀಪೆ ಕುಶೇಲತ್ತು ಸತ್ಯದ ಪಾತೆರ ಅತ್ತಿಯ ಅವು ಆಪಿನ ಬೇಲನ ಭತ್ತಿನ ಸಾಧಗೆ ಬಿಲೆ ಎತ್ತಿ ಬಂದು ತಿರ್ಗದ ಬೋ. ದಾದಾ ತಿರ್ಗದ ಬೋ. ಈ ಎನ್ನ ಸಂಕಲ್ಪಗೂ ದಡೆ ಪಾಡೊಡುಂದಾಂಡ ಈಲಾ ವಿಷ್ಣುನ ಕೂಟದಾಯನೇ ಆದುಕ್ಕೊಡು. ಇತ್ತಿತ್ತಿ ಯಾನು ಯಾರ್ಲ ಕೂಟದಾಯಲ ಅತ್ತು ಎನ್ನನೇ ಕೂಟ ಎಂಕೆಚ್ಚಾತನಿಗೆ ಅವು ಬಂದು ಇಂಚಿದ ದೂರ ಪೋಪಿನಿ. ಆ ವಿಷ್ಣುನ ನಾಡೊಂದು ಕುಕ್ಕೆಲೆ ಓಲು ದೆಂಗದ ಕುಲ್ದೆನ ಕೋಡಿ ಕುಕ್ಕೆಲೆ ನಾರಾಯಣಿ. ಅವು ತಪ್ಪು ಪಂಡಿ ಪಾತೆರನು ಪಿರದೆಪ್ಪು ನರಹರಿ ಪುಕ್ಕೆಲೆ ಅತ್ತು ದೆಂಗದು ತುಲ್ತಿನತ್ತು ಲೋಕದ ಎಡ್ಡಪ್ಪುಗಾದು ದುಷ್ಟರನ ನಾಶಗಾದು ಸಹ್ಯಾದ್ರಿ ಗುಡ್ಡದ ಬುಡೆಟ್ಟು ಕುಲ್ತೇರು ಸಹ್ಯಾದ್ರಿ ಗುಡ್ಡದ ಬುಡೆಟ್ಟು ಕುಲ್ತೇರು. ನಾರದ ಬೆರಣನ ಏಸದ ನಾರದ ತಿಕ್ಕದ ಬೋರಿಯನ ನಾರದ ತಿಕ್ಕದ ಬೋರಿಯನ ಎನ್ನ ಬುದ್ಧಿನೇ ಪೊಟ್ಟು ಮಲ್ಪರ ಪಿದಾಡ್ದಿನ ನಿನ್ನ ಬುದ್ಧಿಯೇ ಪೊಟ್ಟಾದ ಪೋಂಡ ನಾರದ. ಈ ನಾರದೆ ಪಂಡದ ಸುರುಟೇ ತೆರಿದಿತ್ತಂಡು. ಆಂಡ ಆ ವಿಷ್ಣು ಒಲ್ಲೆ ಪಂಡದು ತೆರಿಯರಡು ಪಂಡದು ಈ ನಾಟಕ ಗೊಬ್ಬಿಯೇ. ವಿಷ್ಣುನ ಜಾಗೆನ ತೆರಿಪಾದು ಮಾಮಲ್ಲ ಉಪಕಾರ ಮಲ್ತ. ಹೋ ಬದುಕನು ನಡಪು ನಡಪು. ಯಾನು ಬದುಕುವೆ ಆಂಡ ನಿನ್ನ ಬದುಕು ಕಡೆ ಆ ಒಂದುಂಡು ಪಂಡಿನನೇ ಎಂಕಿಯತೆ ಎಂಕಿದಾಯಗಪ್ಪ ಯಾನು ಬದುಕುವೆ. ನಾರಾಯಣ ನಾರಾಯಣ ನಾರಾಯಣ. ಅಂಡಾಸುರನ ದಂಡದ ದಳವಾಯಿಲಾಯಿನ ದುರ್ಮದೆ ದುರ್ಮತಿಯೇರಿ ಆದಿಮಾಯನ ಮಾಯದ ತಂತ್ರವು ತಿಕ್ಕಿದು ಮಣ್ಣಾದು ಪೋಯೇರು. ಮುಂದೆನ್ ತೆರಿಯಂದಿನ ಅಂಡಾಸುರೆ ವಿಷ್ಣುನ ನಾಡೊಂದು ದುಂಬುಪೋಪೆ ದುಂಬುಪೋಪೆ ಅಪಗ ಸುತ್ತಮುತ್ತಲ ಪಚ್ಚೆ ಪಚ್ಚೆ ಆವರಣ, ಕಾಡು ಮುರ್ಗ ಪಕ್ಕಿಲ್ಲ ತಾಣ, ಪ್ರಶಾಂತವಾಯಿನ ವಾತಾವರಣ ಕುಲ್ದು ಪ್ರಕೃತಿ ಅಪ್ಪಿನ ಪೊರ್ಲು ಸೇಬಿನ ಉಡಲ ನಿಲಿಕ್ಕೆ ಜಿಂಜಾನಗ ಈ ಕರ್ಕಶ ಸ್ವರಟು ತೆಲ್ತದ ಶಾಂತದ ಬೂಡುನು ದಾಯಲಂಕ ಒಂದುಲ್ಲ. ಪೊಣ್ಣೆ ಎನ್ನ ತೆಲಿಕೆನೇ ಅಂಚ ದಾದ ಮಲ್ಪುನು. ಓಹೋ, ಕಟುಕನ ತಿಳಿಕೆ. ಸರಿ ಏರಿ ಅರಸುನ ಗತ್ತು ಮೋರೆಡು ದೆರ್ತು ತೋಜೊಂದುಂಡು ಏರಿ. ಪೊಣ್ಣೆ ನಿನ್ನ ಬಲ್ಮೆ ಸರಿತ್ತಣಿ ಯಾನು ಶೋಣಿತಾಪುರದ ಅರಸು. ಓ ಅರಸು, ಅರಸುನ ಪುದರದಾದನ ದಾದ ಎನ್ನ ಪುದರ್. ಪೊಣ್ಣೆ ಎನ್ನ ಪುದರನಿಕೆ ಎನ್ನಗ ಸುಳಿಗಾಳಿ ಬೀಜುಡು, ಭೂಮಿ ಅಕ್ಕಸ ಅಡಿಮೇಲಾಪುಡು. ನಿನ್ನ ಪುದರಗ ಆತಲ ತ್ರಾಣ ಉಂಡಾ? ತ್ರಾಣ ತ್ರಾಣ ಪುದರಿಗ್ಲಾ ಉಂಡು, ಈ ಗಟ್ಟಿ ಮುಟ್ಟುದ ಶರ್ರೋಗ್ಲಾ ಉಂಡು. ಶರೀರದ ಬಲನ? ಸರಿ, ದುಂಬಗು ತೂಕ. ದಾದಾ ಶರೀರದ ಬಲನ ಈ ತೂಪನ, ಶರ್ರದ ಬಲನ ಈ ತೂಪನ ಪುಣ್ಯ. ಈ ಪಂಡಿ ಪಾತಿರದ ತಿಲ್ಲದಾದ ನಿಕ್ ತಿರ್ಲು ತೆರಿನ ಇತ್ತಿನಿ ಮರ್ಲು ಪತ್ತು ಕಾಲ ಬನ್ನಗ ಕರ್ಲು ಹೋಯ್ತದ ಕಡಲಿಗೆ ದಕ್ಕುವೆ. ಅವಿನ ಬುರ್ದು ನಿನ್ನ ಪುದರಿನ ಪಲ್ಲ. ಪುಣ್ಯ ನಿಕ್ಕ ಎನ್ನ ಪುದರನು ತೆರೆಯಡು ಪಂಡದೆ ಆತುಲಾಂಗಲಪ್ಪ. ಅಂಗಲಪು? ಸರಿ, ಅಂಗಲಪು ಪಂದಿಯೇ ಎನ್ನಿಲ್ಲ. ಸುರುಟು ನಿನ್ನ ಪುದರನ ಪಲ್ಲ. ಎನ್ನ ಪುದರಿ ಅಂಡ ಅಂಡ. ನಿನ್ನ ಪುದರ ಆಂಡ? ಎನ್ನ ಪುದರ್ ಅವತ್ತು ಎನ್ನ ಪುದರಿ ಅಂಡಾಸುರೆ ಅಂಡಾಸುರೆ. ಎನ್ನ ಪುದರು ತೆರೆದಿಲ್ಲ ದಾಯಮನಿ ಪೂಜಾ. ಅಂಡಾಸುರ ಈ ಸುರುಟೊಂಜಿ ಪಾತ್ರ ಪಂಡ. ನಿನ್ನ ಪುದರ ಕೇಂಡ ದಾದನ ಸುಳಿಗಾಳಿ ಬೀಜುಡು ಭೂಮಿ ಅಕ್ಕಸ ಅಡಿಮೆಲಾಪುನು ಒಂದು ಪಂಡ. ಯಾನವಿನ ತೋಪುನು ಆಂಡ ಒಂಜೀರಿಲ ಪನಿ ಪಂದುಜಿ. ನಿನ್ನ ಬಾಲ ಪ್ರಶ್ನೆಗೆ ಎನ್ನಗ ತುಲಿಕೆಲಾ ಬರ್ಪುಂಡು. ದೇವರಿಗೆ ಪೂಜೆ ಮಲ್ಪುನಗ ಸ್ವರ್ಣ ಪುಷ್ಪ ಸಮರ್ಪಯಾಮಿ ಪನ್ಪೇರು. ಅಂಡ ಬಂಗಾರದ ಪುರ್ಪುನು ದೇವರಿಗೆ ಪಾಡುವೆರು. ಅಂಚನೆ ಮಾತ ವರ್ಣನೆದ ಪಾತೆರ. ಪುಣ್ಯ ನಿನ್ನ ಕುದರಿ ಅಂಡಾಸುರ ಗೊತ್ತು ಗುರುದಾಂತಿನ ಆನಡ ಒಂಜಿ ಪೊಣ್ಣು ತನ್ನ ಪುದರ್ನಾಳ ಪಂತಿನಾಡ ಇಂಚ ಈಡೆಗ್ ದಾಯ ಬತ್ತಾಂದ್ ಪಲ್ಲ. ಬತ್ತಿನ ಕಾರಣ ಪನೋಡ ಅಂಡ ಸುರುಟು ಈ ಎನನ ತೆರಿಯು ಎನ್ನ ಪುಟ್ಟದ ಪುರಪೆ ಒಂಜಿ ಮಲ್ಲ ಚೋದ್ಯ. ಚೋದ್ಯ? ದಾದ ಚೋದ್ಯ? ಯಾನ ಬ್ರಹ್ಮನ ಹೊರಟು ಪುಟ್ಟಿದಿನಾಯಿ. ಎನ್ನ ಪುಟ್ಟುದ ಕಾರಣ ಈತಿ. ಆ ಪೇರ ಕಡಲದ ವಿಷ್ಣುನು ಕಾರಡಿಟ್ಟು ಪಾರ್ದೆ ರಕ್ಕಸ ಕುಲಕ್ಕೂ ಬಲ್ಪುನು ಕನವಡು ಪಂಡಿದೆ. ಆಂಡ ಈ ಸಂಗತಿ ತೆರೆಯಿನ ಆ ವಿಷ್ಣು ಮುಲ್ಪನೆ ಓಲಾ ದೆಂಗದ ಕುಲ್ದೆ ಪಂಡಿದು ತೆರಿಂಡು ಹಾಡೊಂದು ಬನ್ನಗ ನಿನನ ತೂದು ಆಸೆ ಉಕ್ಕರಂಡು. ಪೊಣ್ಣೆ ನಿನ್ನ ಪುದರು ಪಂಪನ ಈ ಏನನ್ನು ಮದಿಮೆ ಆಪನ? ಪಗಿಲಿಡೇ ಕನ್ನ ಕಟ್ಟಂದ್ರ ನಾಂಡಾಸುರ ದಾದ ಪಂಡ ನಿಕ್ಕಿಯಾನ ಪುದರನ ಪನಡ ನಿನನ ಮದಿಮೆ ಆವಡ ಪುದರನ ಪನಯೇ ಮದಿಮೆ ಆವಯೇ. ಪುಣ್ಯ ಈ ಜನನು ತೆಲಿಕಡೆ ಮರ್ಲಕತ್ತ ಒಂದುಲ್ಲ ಕುಶಲದೆ ಕಟ್ಟದು ಅಂಚ ಮಸಲದ ತೂವಡ ಏನನು ಏನನು ಮದುವೆ ಆವಡೆ ಯಾರು ಮದುವೆ ಆವಡೆ ಎಚ್ಚಿಂಡ ಎಚ್ಚಿಂಡ ನೇಮೆ. ಅಂಡಾಸುರ ಅಧರ್ಮಡ ನಡಪುನ ನಿಕ್ಕ ಏನನ್ನು ಮದುವೆ ಆಪಿನ ಅಂಗ ಕೊಲೆಗಡುಕಾಗ ಏನನ್ನು ಸೇರುನ ಆಸೆನಾ? ದಾದ ಪಂಡ ಎನ್ನ ಪುದರ್ನ ನಿಕ್ಕ ಪನಡ ಎನ್ನ ಪುದರ್ನ ಕೇಂದ್ರ ಎದುರೊಂದರ ತಂಕ ನಿಕ್ಕಿತನ ನಾಡ ಪಂತ ಕೇಳು. ಜಗತ್ತಿನ ದುಡಿ ಬಲ್ಲನ ಪತದು ಧರ್ಮದ ಫಸಲನ್ನು ಪಡೆದು ಆ ಧರ್ಮನು ಗರುಡನ ಬಾಯಿಗೆ ಪಾರಾಯಿನ ಜಗದೀಶ್ವರಿಯಾನು. ಭೂಮಂಡಲದ ಪುಟ್ಟಿ ಜೀವ ಜಂತುಲೆಗೆ ನಿರಲು ಕೊರ್ದು ಕಾಪುನ ಕಾಳೀಶ್ವರಿಯಾನು. ಲೋಕದ ದರಿದ್ರ ದಂಟಿದು ದರಿ ಗುಂಟಾದ ಉಂತಿನ ದುರ್ಗಾ ಪರಮೇಶ್ವರಿಯಾನು. ಬರವು ಕೊರ್ಪಿ ಶಾರದೆಲ ಯಾನೆ, ಸರವು ಕೊರ್ಪಿ ಸರಸ್ವತಿಲ ಯಾನೆ. ಏಯ್ ಈ ಏರ್ಲಾ ಆವಡಿಯ ಎಂಕ್ ದಾದ ಆವಡು ಬೇರೆಗೆ ಪಣದು ಬತ್ತಿನಾಯಗು ಪೆತ್ತದ ಕಿರೈದಾಯ ಎಂಕ್ ಈ ಬೋಡು ಎಂಕ್ ಈ ಬೋಡು ಆತೆ. ಅಂಡಾಸುರ ನಿಕ್ಕನಲ್ಲ ಎನ್ನ ಮೂಲ ರೂಪ ತೆರೆಯಂದು ಪೋಣ ಅಪಗಾಂಡ ಎನ್ನ ಮೂಲ ರೂಪನು ತೆರಿಲ. ಅಂಡಾಸುರ ನಿನ್ನನೇ ಕುಲತ ಚಂಡ ಮುಂಡನ ರುಂಡನು ಚೆಂಡು ಗೊಬ್ಬಿನ ರಣ ಚಂಡಿಯಾನೆ. ಎನ್ನ ಮಿತ್ತು ಅಂಗದೀನ ಶುಂಭ ನಿಶುಂಭನ ಸಂಹಾರ ಮತಿನ ಅಪ್ಪೆ ಶಾಂಭವಿಯಾನೆ. ಸಿಂಗದ ತೇರನು ಏರ್ದು ಮಹಿಷನು ಮಣ್ಣು ಮದಕ ಸಂದಾಯನ ಮಹಿಷ ಮರ್ದಿನಿಯಾನು. ದುಮ್ಮಿದ ರೂಪಡು ಬದದು ಅರುಣಾಸನ ಅಜಿತಪ್ಪಯ್ಯನ ಭ್ರಾಮರಿಯಾನು. ಈ ದಿನ ಶಿವಶಕ್ತಿ ಸ್ವರೂಪಿಣಿಯಾದು ನಿನ್ನ ಕಡೆಕಾಲ ತೋಜಾಯನ ಬೈದಿನ ಆದಿ ಮಾಯೆಯಾನು. ಓಹೋ ಅಂಚಾಂಡ ಈ ಮರತ್ತ ನಿರಳಿನ ಆ ದೇವತೆಲು ಉಪ್ಪುನು ಸುರುಕ್ಕು ನಿಕ್ಕ ಅಂತೆ ಕೊರ್ಪೆ ಬಲಯ ಬಲ ದುಮ್ಮು ಬಲ. ಅಂಡಾಸುರ ಪುಟ್ಟು ನಿರ್ದಿಂಚ ಅಧರ್ಮದ ಸಾಧನೆ ನಡೆದಿತ್ತಿನ ನಿಕ್ಕ ಅಕೀರಿದ ಕಾಲ ಕೈತಲ್ ಬತ್ತಿನು ನಿನ್ನ ಪಾಪ ಕರ್ಮದ ಕಂದೆಲು ಚಿಂಚಿನು. ನಿನ್ನ ಪೆರಿಯಕ್ಕಲು ಪೋತಿನ ಜಾಗೆಗೆ ನಿನ್ನನ್ನು ಕಡುಪುರಿಯರೆ ಶಿವಶಕ್ತಿ ಸ್ವರೂಪಿಣಿಯಾದ ದುಂಬೆ ಬರುಂದಲ್ಲೇ. ಜಗದೀಶ್ವರಿ ಪರಮೇಶ್ವರಿ ಈರಮ್ಮ ದೇವಿ ರಕ್ತೇಶ್ವರಿ ಶಾಂತಿ ನೀರು ಗೋತನುಲೆ ಮೈಮೆದಾಸಿರಿ ಬುಳ್ಳಿಗಿರಿತ ಉಳ್ಳಾಲ್ದಿ ಭೂಮಿಗೀರು ಜತ್ತರು ಕತ್ತಲೆದ ಕಾಲು ಮೇಗ ಬೊಲ್ಪುದವಸರಾಯರು ಈರಮ್ಮ ದೇವಿ ಸರ್ವೇಶ್ವರಿ ನಿರಲು ಕೊರ್ದು ಕಾತರಮ್ಮ ರಕ್ತೇಶ್ವರಿ. ಬುಲ್ಪು ಕೊರ್ದು ಕಾತರೀರು ಬೊಳ್ಳಿದ ಉರುವಾದಿಯೇ ಕಪ್ಪು ಕಳೆದು ಕಟುಕೆರೆನು ದೊಂಕಿನಾರಿಯೇ ಪಗೆಲು ಇರ್ಲು ಪುಟ್ಟು ಸಾವು ಮಾತ ಈರ್ನಮಾಯೆ ಪಗೆಲು ಇರ್ಲು ಪುಟ್ಟು ಸಾವು ಮಾತ ಈರ್ನಮಾಯೆ ಉರಿನು ಬುರ್ದು ಪಿರಿತೋ ಜಾದು ಉರಿನು ಬುರ್ದು ಪಿರಿತೋ ಜಾದು ತೆಲಿಕೆ ತಮಿಳಡು ತೆಲಿಕೆ ತಮಿಳಾಡು ತೆಲಿಕೆ ತಮಿಳಾಡು ಈಶ್ವರಿ ಜಗದೀಶ್ವರಿ ಪರಮೇಶ್ವರಿ ಈರಮ್ಮ ದೇವಿ ರಕ್ತೇಶ್ವರಿ ಶಾಂತಿ ನೀರು ಗೋತನುಲೆ ಮೈಮೆದಾಸಿರಿ. ಜೋಕುಲೆ ಕರ್ಗಂಡ ಕತ್ತಲಿನ ಮಾಜಾದು ಬೊಲ್ಪುಂಡ ಬೊಲ್ಕಿರಿನ ಕೊರಿಯೆ ಅಪ್ಪೆ ಆದಿಮಾಯ ಅದು ಜೋಕುಲ ರಕ್ಷಣೆ ಮಲ್ತೆ ಇನಿ ಮಾತ್ರ ಅತ್ತಿ ನನ್ನ ದುಂಬುಗು ಓಲು ಅಧರ್ಮ ತೋಜಣ ಅಲ್ಪ ಅಧರ್ಮಗು ಕೊಳ್ಳಿದ್ದೀದು ಅಪ್ಪೇ ಬಂದು ಏರಿ ನನ್ನ ಬಗೆತಿರು ಸುಗಿಪೇರ ಅಕ್ಲಿಗೆ ಒಲಿದು ಬತ್ತದು ಕಪ್ಲಿನ ದೂರ ಮಲ್ತದು ಧರ್ಮನು ಮೇರೆ ಪಾವೆ ಧರ್ಮನು ಮೇರೆ ಪಾವೆ ಧರ್ಮನು ಮೇರೆ ಪಾವೆ. ಕುಂದವರ್ಣ ತುಯ್ಯನ ಮಂಗಳಾಮಯವಾಯಿನ ಈ ನಾಡಿದು ಸಿರಿ ಮಂಗಳಾಂಬಿಕೆ ನೆಲೆಯಾಯಿನ ಕಾರಣನೇ ಇದೆಗೆ ಮಂಗಳಾಪುರ ಪಂಪಿನ ಪುದರ್ ಬೈದಿನು. ದೇವರೆಗು ಗುಂಡ ದೈವನೆಗು ಮಾಡ ಧರ್ಮಗು ನೇಮ ಕರ್ಮಗು ಹೋಮನು ಕರಿಪುನ ಈ ಸಿರಿಜಾಲಿಡು ಸಿರ್ಕ್ ಸಂಕಟ ಪಂಪಿನ ತೋಜಂದು ಬಡವು ಬಾಜಲಿಗೆ ದಕ್ಕೆ ಬರಂದು ಕಷ್ಟ ಕೂಟಲೆ ತಾಗಂದು ನಂಜಿ ಮಚ್ಚರ ತೆರಿಯಂದು. ಅಂದಯ್ಯ ಮೂಲು ವೈಕಲ ಬಡಪತೆಜ್ಜಿ ಶ್ರೀಕೃಷ್ಣ ಅರ್ಜುನಗು ಭಗವದ್ಗೀತೆದ ತಿರ್ಲನು ಬುಡ್ಪಾದ ಪಂಡಿಲಕ್ಕ ಹೀರು ಎಂಕ್ ಸಿರಿ ಮಂಗಳಾಂಬಿಕೆನ ಕತೆನು ತೆರಪಾಯಾರು. ಅಯ್ಯ ಕುಡರಿ ಬೋರ್ದು ಕಡಲ ಜಾರಿಂಡು ಅಡರಿ ವರುಣಗು ಬುದ್ಧಿ ತೆರಿಂಡು ಅಂಚೆನೆ ಈರ ಪಾತಿರುಣಿಕೆಂದು ಕಾಟು ಕುಕ್ಕದ ಮರಟ್ಲ ತೆಗೆತ ಪೊಟ್ಟೋಲಿ ಪಂಡು ತೆರಿಂಡು. ಈತ ಕಾರ್ಮಿಕ ಮೆರುಪಿನ ಜಾಗ ಎನ್ನ ನಾಡಡೆ ಉಂಡು ಪಂಪಿನ ಮರ್ಮನು ತೆರಿನಗ ಎನ್ನ ಪೆರ್ಮೆ ಉಡರೊಂದುಂಡು ಸ್ವಾಮಿ, ಎನ್ನ ಪೆರ್ಮೆ ಉಡರೊಂದುಂಡು. ಕುಂದವರ್ಮ ಈ ಜಿಡ್ಡದ ಅಡಿಟ್ಟು ಮಂಗಳಾಂಬಿಕೆನ ಲಿಂಗಲ ದಾರಾಪಾತ್ರಲ ಉಂಡು ಅವೆನು ಮಿತ್ತು ಕಂತದು ಐಕ್ ದೇವಸ್ಥಾನನು ಕಟ್ಟೊಡು ಮೂಜಿ ಪೊರ್ತುದ ಪೂಜೆಗೆ ದೇವ ಸ್ವರೂಪಿಯಾಯಿನ ಬೆರನೆರನು ಕೂಡಾವಡು. ಈ ಕಾರ್ಯ ಈ ಮತ್ತಂದಾಂಡ ನಿನ್ನ ಪುದರು ಪಗೆಲೆರ್ಲು ಉಪ್ಪುನೆಟ್ಟ ಅಜರಾಮರವಾದುವರಿಯುಂಡು ಪಗೆಲೆರ್ಲು ಉಪ್ಪುನೆಟ್ಟ ಅಜರಾಮರವಾದುವರಿಯುಂಡು. ಅಯ್ಯ ಎನ್ನ ಜೀವನ ಪಾವನಾಂಡಯ್ಯ, ಎನ್ನ ಜೀವನ ಪಾವನಾಂಡು. ಅಪ್ಪೆ ಯಾನು ಎನ್ನ ಪುಂಪಿನ ಮೂಲಿ ದಾನ ಇಜ್ಜಿ ಮಾತಾಯಿ ಇರಗೆ ಸಂದಿನ ಜ್ಞಾನ ಬಂಚಿನ ತಾಂಕೆರೆ ಇರ ಸನ್ನಿಧಿ ಕಂಗಣಪ್ಪೆ, ಇರ ಸನ್ನಿಧಿ ಕಂಗಣ. ಅಯ್ಯ ಅಯ್ಯ ಐನಾತ್ ಬೇಗ ಅಪ್ಪೆಗೆ ಇದು ಸಾನ್ನಿಧ್ಯನು ಕಟ್ಟಾವೆ ಸಿರಿ ಮಂಗಳಾಂಬಿಕೆನು ದುಮ್ಮುದಿ ಒಂದು ಭಕ್ತ ಜನ ಮಂದಿರ ಒಟ್ಟು ಸೇರಾದು ಕ್ಷೇತ್ರ ನಿರ್ಮಾಣ ಮಲ್ಪೆ ಆ ಅಪ್ಪೆ ಮಂಗಳಾಂಬಿಕೆಗೆ ಕ್ಷೇತ್ರ ನಿರ್ಮಾಣ ಮಲ್ಪೆ. ಕುಂದವರ್ಮ ಮದಿನ ಆವನಿನ ಪೊಣ್ಣು ಈ ಅಪ್ಪನ ಸಾನ್ನಿಧ್ಯಗೂ ಬತ್ತದು ಪಾರ್ವತಿ ಸ್ವಯಂವರನು ಮಲ್ತಲ್ಡ ಅಲೆಗೆ ಮದಿನ ಆಪಿನ ಭಾಗ್ಯಲಾ ಬರ್ತುಡು ಬಾಲೆ ಬಗೆಯ ನಿನ್ನ ಅಪ್ಪೆಗೆ ಬಾಲದ ಸುಖಲಾ ತಿಕ್ಕುಡು. ಈ ಜಾಗೆಡು ಸಿರಿ ಮಂಗಳಾಂಬಿಕೆ ನಂಬಿನ ಕಲೆಗೆ ಇನ್ನೂನು ಕೊರ್ದು ಕಾಪುವಲು ನಂಬಿನ ಕಲೆಗೆ ಇಂಬುನು ಕೊರ್ದು ಕಾಪುವಲು. ಮಾಯೋದ ಸಿರಿಗಂದಿಗೆಳೇರ್ದು ಕುಲ್ದ ಸಿರಿಮಂಗಳಾಂಬಿಕೆ ಪಾದೋಗು ನಮನ. ಮಾಯೋದ ಸಿರಿಗಂದಿಗೆಯೇರ್ದು ಕುಲ್ದ ಸಿರಿಮಂಗಳಾಂಬಿಕೆ ಪಾದೋಗು ನಮನ. ಲೋಕೊಡೊರ್ಮೆಲ ಸತ್ಯ ಧರ್ಮಾನಿಗೆ ಪಾಲ, ಲೋಕೊಡೊರ್ಮೆಲ ಸತ್ಯ ಧರ್ಮಾನಿಗೆ ಪಾಲ, ಪತ್ತೆರೆನೆ ಒರಿಪರೆ ಅತ್ತಿಯಾಲ, ಪತ್ತೆರೆನೆ ಒರಿಪರೆ. ಬಾರಿ ಪ್ರಯತ್ನಪೂರ್ವಕವಾದ ಯೋಜಿ ಸಿರಿಮಂಗಲಾಂಬಿಕೆ ಪನ್ಪನಚನ ನಾಟಕದ ತಯಾರಿ ಎಂಕಲ ಬಾಲಕೃಷ್ಣ ಮಹಿಳಾ ಸಮಿತಿದ ನಿರಲ್ ಆತಂಡು. ಐಕ್ ಬಾರಿ ಒಂಜಿ ಕಲಾವಿದರ ನಕ್ಲು ಕಲಾವಿದ ಅತ್ತಂದ ನಕ್ಲನ್ನು ಕಲಾವಿದ ಸ್ಥಾನಗ್ ಕೊನರಡುನಾಂಡ ಐಕ್ ಏತ್ ಬಂಗ ಉಂಡು ಪನದು ಐತ ನಿರ್ದೇಶಕರಿಗೆ ಗೊತ್ತು. ದಯಪಂಡ ಆತ ರಡ್ಡು ತಿಂಗಳು ನಿಂಚಲ ಮನೋಜ್ ಗಣೇಶಪುರ ನಿರ್ದೇಶನ ಮಂತದ ಬಾರಿ ಅರ್ನ ಗರಡಿಡು ಪಲಗ ನಂಚಿನ ಯೋಜಿ ಕೂಟದಕುಲು ಅಂಚನೆ ಸುರುಕಾದ ಅರೆಗೆ ನಮ್ಮ ನಮ್ಮ ಊರ್ದ ಜನ ಬಂದಿಲ್ಲ ಕಲಾಭಿಮಾನಿ ಬಂದಿಲ್ಲ ಮಾತಿನ ತಾಟಿದ ಊರುಟರಿಗೆ ಗೌರವ ಮಲ್ಪಗ ಬಲೆ ಮನೋಜನ ಅವಲಕಲೆ ಕತೆ ಎಡ್ಡೊಂಡು ನನ್ನ ದುಂಬುಗು ನಡಪು ನಂಚಿನ ಮಾತೆರ್ಲ ನಿಕ್ಲೆಕ್ಲ ಛಾಯಾಡು ಕೂಲುಲೆ ಬಾರಿ ಪೊರ್ಲ ಕಡೆ ಎನ್ಪತ್ತ ಐನೇ ಪ್ರಯೋಗ ಇಂತ ದಿನ ನಡಪುಡು. ಅವಲಕನೆ ಕತೆ ಸಂಭಾಷಣೆ ಗೀತ ರಚನೆ ಮಂತ ರಚನ ಕೀರ್ತನ್ ಭಂಡಾರಿ ಕುಲಾಯ್ ಮೆರೆಗ್ಲ ಈ ಸಂದರ್ಭಡು ಸೊಲ್ಮೆಲಿನ ಸಂದವಿಲ್ಲ. ಅವಲಕನೆ ನೃತ್ಯ ಸಂಯೋಜನೆ ಮಂತ ರಚನ ನಿಖಿಲ್ ಬಂಜನ್ ಕುಲಾಯ್ ಈ ಒಂಜಿ ಪಿರ್ತುಡು ಎಂಕ್ಲೆಗ್ ಸಹಕಾರ ಕೊರ್ದು ಈ ಪೊರ್ಲಗಂಡದ ಪೌರಾಣಿಕ ನಾಟಕ ಪಂಡ ಪೌರಾಣಿಕ ನಾಟಕದ ಜೋಗುಲ್ ತುಂಡ ಈ ನಮ್ಮ ಸನಾತನ ಪರಂಪರೆ ಎಂಚಿನ ಸಂಸ್ಕೃತಿಯಿಂದ ಅವು ಜೋಗುಲೆಗಳ ತಿಳಿಯುಂಡಿಗೆ ಅಂಚನೆ ಇಂಜಿ ಸಿರಿ ಮಂಗಲಾಂಬಿಕೆ ಒಂಜಿ ಕಥೆನು ತೋಜುಪುವನ ಮೂಲಕ ಜೋಗುಲೆಗಳ ಮಂಗಲಾದೇವಿ ಅಪ್ಪನ ಕಥೆನ ಒಂಜಿ ತೋಜುಪುವನ ಕೆಲಸ ಈ ಕೂಟದಾಗಲಿ. ಆಮೇಲೆ ಐಕ ದುಂಬು ಎಂಕಲ ಒಂಜಿ ಕಲಾವಿದರ್ನ ಮೋನೆಗೆ ಬಣ್ಣ ಪಾರ್ನೇರ್ಬೇಕು ಅಕ್ಲ ಮುಖದ ಪರಿಚಯ ಆಪುಜಿ ಸಾಮಾನ್ಯ ದೇಕಿಡು ಪುನಕ ಅಕ್ಲ ಮಾತೆರೆಲ್ಲ ಪರಿಚಯ ಆಪುಡು. ಅಣ್ಣ ಇನಿ ಮೋನೆಗೆ ಬಣ್ಣ ಪಾರ್ದು ಪುನ ಏರಿಯರಿಂದ ಎಂಕಲು ಗೊತ್ತಿಪ್ಪುಜಿ. ಅಣ್ಣ ನಿಕ್ಲೆಗ್ ಬೋಡದ ಐತ ಪೊಲಬುನು ಕೊರ್ಪುನಂಚಿನ ಕೆಲಸ ಮಲ್ಪ ಇನ್ನು ಸಿರಿಮಂಗಲಾಂಬಿಕೆ ಪಾತ್ರದಲ್ಲಿ ಅದು ಮಂಗಲಾಂಬಿಕೆ ಅದು ಶಾಲಿನಿ ಗಣೇಶ್, ಶಾಲಿನಿ ಗಣೇಶ್. ಅವಲಕನೆ ಅಂಡಾಸುರ ಅದು ಮಮತಾ ಸತೀಶ್ ಅಂಡಾಸುರ ಅದು. ದುರ್ಮದ ಅದು ಗಾಯತ್ರಿ ಜಯಚಂದ್ರ ರೆಡ್ಡು ರಕ್ಕಸನಕುಲು. ದುರ್ಮತಿ ಅದು ರೇಖಾ ವೆಂಕಟೇಶ್. ವಿಕಾಸಿನಿ ಅದು ಸುಮಂಗಲ ದಿನೇಶ್. ನಾರದ ಪಕ್ಕ ಭೂಮಿಪ್ಪ ಅದು ಪ್ರಮೀಲಾ ಪ್ರವೀಣ್. ಬ್ರಹ್ಮೆ ಅದು ಕಸ್ತೂರಿ ಸಂಜೀವ. ಅವೊಂಜಿ ಏರೆಗ್ಲ ಡೌಟ್ ಇತ್ತು ಕಸ್ತೂರಿ ಸಂಜೀವ ಬ್ರಹ್ಮೆ ಅದು. ವಿಷ್ಣು ಅದು ಜಯಲಕ್ಷ್ಮಿ ಚಂದ್ರಶೇಖರ್. ದೇವೇಂದ್ರ ಅದು ಸುನೀತಾ ರಾಜ್. ಅಗ್ನಿ ಅದು ತೇಜಸ್ವಿನಿ ರೂಪೇಶ್. ವರುಣ ಅದು ದೀಪ್ತಿ ನಾಗರಾಜ್. ಕುಂದರ್ಮೆ ಅದು ಶರ್ಮಿಳಾ ಅಶೋಕ್. ವನಪಾಲಕೆ ಅದು ಶಶಿಕಲಾ ಗಣೇಶ್. ಪಾರ್ವತಿ ಬಕ ರಕ್ತೇಶ್ವರಿ ಅದು ಅನ್ವಿತಾ ಸುದೀಪ್. ಋಷಿ ಅದು ಉಮಾವತಿ ಪುರುಷೋತ್ತಮ್. ನರ್ತಕಿಯರಾದ ಶ್ರುತಿ ನಿತಿನ್, ಮಾಲತಿ ಈಶ್ವರ್, ಕವಿತಾ ಉಮೇಶ್, ಕವಿತಾ ಉಮೇಶ್, ಪ್ರಫುಲ್ಲ ಪ್ರೇಮ್, ಶ್ರಾವ್ಯ, ಶ್ರದ್ಧಾ, ಸಿಂಚನ, ಚಾರ್ವಿ, ಮನಸ್ವಿ ನೃತ್ಯಪಟುನಕಲಾದ ಎಂಜಿ ಪೊರ್ತಡು ನಮನ ಎಂಕಲ ಗಣೇಶಪುರದ ನಿರ್ದೇಶನ ಮಂತ್ರ ಮನೋಜನ್ನಾಗಿ ಎಂಕಲ ಮಂದಿರದ ಪರವಾದ ಒಂಜಿ ಗೌರವದ ಶಾಲು ಬಕ್ಕ ನೆಂಪದ ಕಾಣಿಕೆಯನ್ನು ಕರೆದು ಗೌರವ ಮಲ್ಪಡ ಪಂಡ ವಿನಂತಿ. ಮಂದಿರದ ಸ್ಥಾಪಕ ಅಧ್ಯಕ್ಷರ ಶ್ರೀಯುತ ಸತೀಶ್ ಕುಂಪಾಲ್ ಮನೋಜ್ ಗಣೇಶಪುರ ಮೇರೆಗೆ ಎಂಕಲ ಮಂದಿರದ ಪರವಾದ ಗೌರವ ಅರ್ಪಣೆ ಸಂದಾಯಿತ ಮಂತುಂದುಲ್ಲ. ನಿಖಲ ತಾಟಿದ ಆಶೀರ್ವಾದ ಬರಡು ಪಡೆದು ಎಂಕಲ ವಿನಂತಿ ಮಂತೊಂದಿಲ್ಲ. ಮಾತಾಡಲಿಲ್ಲ ಒಂಜಿ ಫೊಲಬುಡು ನಿಖಲ ಮಾತಾಡಲಿಲ್ಲ ಒಂಜಿ ಆಶೀರ್ವಾದ ತಾಟಿದ ಹೊರಟು ಈ ಬಾಲಕೃಷ್ಣ ಮಹಿಳಾ ಸಮಿತಿ ಸದಸ್ಯರಿಗೆ ಉಪ್ಪಾಡು ಪನ್ಪುನ ಪ್ರಾರ್ಥನೆ ಒಟ್ಟುಗು ನನ್ನ ಮಾತಾಡಲ ನಿಖಲ ಮಾತಾಡ ನಿರೀಕ್ಷೆದ ಒಂಜಿ ನಾಟಕ ತುಯ್ಯರು. ನನ್ನ